హాయ్ కిరణ్ కుమార్ అవరి వెల్కమ్ టు మై లైవ్. ఒక కిరణ్ కుమార్ మనసా అండి. రోల్ నంబర్ 1 ప్రెసెంట్ టీచర్. థ్యాంక్ యూ సో మచ್. ಲೈಕ್ ಕೊರ್ನೆಕ್ ಕಿರಣ್ ಕಿರಣ್ ಮನಸ್ ಮಾಡ್ತಾರೆ ದಾದೆ ಸ್ಪೆಷಲ್ ಇನ್ನು ಲಂಚ್ಗೆ ದಾದೆ ಸ್ಪೆಷಲ್ ಇತ್ತು. ಸಂಗೀತ ಅವರೇ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್. ನಿಮಗೆ ಯೋಗ ಮಾಡಿ ಹೋಗಿ ಪ್ಲೀಸ್. ಗುಡ್ ಆಫ್ಟರ್ನೂನ್ ಆ್ಯಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್. ಥ್ಯಾಂಕ್ ಯು ಕಿರಣ್ ಅವರೇ, ಥ್ಯಾಂಕ್ ಯು ಸೋ ಮಚ್. ಯೋಗ ಮಾತ್ರ ಮಾಡುವುದಿಲ್ಲ ಕಿರಣ್ ಅವರೇ, ಅದು ಒಂದು ಬಿಟ್ಟು ಎಲ್ಲ ಹೇಳಿ, ಯೋಗ ಬೇಡ. ಎಂಕಾಪುಡು ಈತ ತೋರಲ್ಲ ಯೋಗ ಮಲ್ಪರೆ ಆಪುಣ ಎಂಕಂದ ಆಪುಣು ಗೊತ್ತುಂಡೆ ಏನಾದ್ರು ದಾವ ಯೋಗ ಮಲ್ಪರೆ ಮನಸ್ಸು ನನಾವೋಡು ಈನ ಮನಸ್ಸಾಂಡಿ ಮನಸ್ಸಿಗೆ ದಾದಿ ಸ್ಪೆಷಲ್. ಕಿರಣ್ ಮಧ್ಯಾಹ್ನದ ಮನಸ್ಸಿಗೆ ಟೈಮ್ ಟು ಟೈಮ್ ಮಲ್ಪೊಡು ಕಿರಣ್. ಈತ ಲೇಟ್ ನನ್ನ ಮನಸ್ಸಾತುಜೆ ಎಂಕ್ಲಿಗೆ ಮನಸ್ಸಿಗೆ ಉಂಡು ಬಂಗುಡೆ ಪುಲಿ ಮುಂಚಿ ಎನ್ನ ಮನಸ್ಸಾಂಡು ಬೊಕ್ಕ ನನ್ನೈತೆ ಒನಸ್ ಮಲ್ಪುವಾರೆ ಅತ್ತು ನಾಷ್ಟ ಮಲ್ಪುವಾರ. ಬೊಕ್ಕ ವಿಶೇಷದಾಲೆಜ್ಜಿ ವಿಶೇಷ ಒಂದೇ ಲೈವೇ ಒಂಜಿ ವಿಶೇಷ ಬೊಕ್ಕದ ಆಲೆಜ್ಜಿ ಏನಂಚೂರಿ ನೀ ಬೇಗ ಬರ್ತೀನಿ ಲೈವ್ಗೆ. ಬರ್ಸೆಜ್ಜ ತಿನಿ ಕಾಂಡೆ ಬರ್ಸೆಜ್ಜಿ ಒಂಚೂರು ಬೇಗ ಮಲ್ಪುಗಂದು ನಾನು ಬೇಗ ಮಲ್ತದ ಬೇಗ ಎಂಡು ಮಲ್ಪುಗಂದು ಒಂಚೂರು ಬೇಗ ಬರ್ತೀನಿ. ಬೊಕ್ಕ ವಿಶೇಷ ಪೂರ ಇರ್ನನೆ ಕಿರಣ್ ಪನೋಡಿದ ಅದೇ ವಿಶೇಷ ನೀರು. ನೂಡಲ್ಸ್ ತಿನ್ಪೆ. ಓಕೆ ನೂಡಲ್ಸ್ ಚಿಕನ್ ನೂಡಲ್ಸ್ ವೆಜ್ ನೂಡಲ್ಸ್ ಏತ್ ಬಗೆದ ನೂಡಲ್ಸ್ ಉಂಡದೆ ಅಕ್ಕ ನೂಡಲ್ಸ್ ಸೂಪರ್. ರಜೆನೇನಿ ಕಿರಣ್ ಕುಮಾರ್ ಅವರು ಇವತ್ತು ರಜೆಯಾ ನಿಮಗೆ? ರಜೆ ಇಜ್ಜಿ ಇನ್ನು ಲೈವ್ಗೆ ಬೈದೆ. ರಜೆ ಮತ್ತೆ ಲೈವ್ಗೆ ಬೈದಿನ. ಓ ದೇವ.
ನಿಯರ್ ಆಫ್ ಮಂತ್ಲಿ ಸಂಗೀತ ಅವರೇ ನೀರ ನೀರು ಚಾಲ್ ಮಂದಿ ಸತಿ ಯಾನು ಚಾ ಮಲ್ಪೆರೆ ಪೋಯಿನಿ ಚಾರಿ ಪೆರೆ ಪೋಯಿನಿ ಅವು ನೀರು ತಲಕ ಶಬ್ದ ಆತನ ಚಾ ಮಲ್ತಿತ್ತೆ ತನ ಲೋಟೆಡ್ ಪಾಡ್ಗನ್ ಬಲೆ ಬೆಚ್ಚುಂಡವೆ ಮೆಲ್ಲ ಕೊಲ್ಲೆ ಚೂರು ಚವಲೇಕ ಕೊಲ್ಲೆ ಬೆಚ್ಚುಂಡು ಮೆಲ್ಲ ಮತ ಕೊಲ್ಲೆ ಚಾ ಲೋಟೆ ಪಾಡ್ತಿತ್ತು ಬರ್ತೀನಿ ಅಂತ ಅವು ನೀರು ತಲಕ ಕೇಳ್ದ ಅವ್ವ ಕಣ್ಣು ಕೊರ್ಲ ಕಾಪಣ ಕೊಂಚೂರು ಚಾ ಪರ್ಕಂದು ಚಾ ದೀಯ ನಾನು ಏರ್ಲ ಬೈಜಿರ ಅಡಿಗೆ ಜೈದು ಮ್ಯೂಟ್ ದೀದ ಅಡಿಗೆ ಜಪ್ಪು ನಾನು ನಿತ್ತೆ ಅಂದಾಜಿಡು ಅಡಿಗೆ ಕಣ್ಣು ಕೊರ್ಲ ಕಾಣಿಕೊಳ್ಳೋದು ಗಾಳಿ ಬರ್ಬಿಡತ್ತೆ ಫ್ಯಾನ್ದ ಗಾಳಿಗೆ ಚಾ ಪರ್ಪರೆ ಕಿರಣ್ ಬೆಚ್ಚ ಬೆಚ್ಚ ಚಾ ಉಂಡು ಬರ್ಸ ಉಂಡ ಸಂಗೀತ ಅವರು ಇಜ್ಜಿಯೇ ಇನಿ ಬರ್ಸ ಇಜ್ಜಿ ನೀ ಕಾಂಡಿಡ್ ದಿಂಚ ದೊಂಬು ಕಾಯ್ದಿನಿ ಎಂಗ್ಲೇ ಶಾಲೆ ಪಿರ ಪೋಳ್ಳತೆ ಶಾಲೆದ ಮೆಸೇಜ್ ಬರ್ತಂಡ ಅಂಚ ಶಾಲೆ ಪಿರ ಪೋಯಿನ ತಟಿಗೆ ಬರ್ಸಲ ಓದ್ತುಡು 9 ತಾರೀಕು ಗಾಡಿ ಶಾಲೆ 2 ತಾರೀಕು ಇತ್ತಿನ ಮುಲ್ಪ ನಿಕಲ್ ಅಲ್ಪೊಂಡೆ ಬರ್ಸ ಇನಿ ಪೂರ ಕಮ್ಮಿ ಆದದೆ ಬರ್ಸ 2 ತಾರೀಕು ಮುಟ್ಟ ಅಲರ್ಟ್ ಉಂಡು ಗತೆ ರೆಡ್ ಅಲರ್ಟ್ ಉಂಡು ಬನ್ಪೇರು ಬೊಕ ದಾದನ ಬೊಕ ತೂಡಿತ್ತೆ ಬೈಯಲ್ಬೇಕು ಅವರ ಮೊಗಲ ಹಾಕೊಂಡು ಇನಿ ಒಂದು ತೆಕ್ಕುಂಟು ನುಂಗೊಂದು ಉಂಡು ಅರ್ಧ ದಿನ ಇಜಿನ ಮುರಂದಿಂಚ ವಾ ಬರ್ಸ ಹೊಂದಿಕೊಂಟು ನುಂಗುಜಿ ಶಾಲೆ ಪಿರ ಪೋಯಿನಿತ್ತೆ ರಜೆ ತಿಕ್ಕಿನಿ ಅವಂದಿ ಶಾಲೆ ಪಿರ ಪೋಯಿನತ್ತು ರಜೆ ತಿಕ್ಕಿನ ಅವಂದು ಸರಿ ಇರ್ಪಂಡ ಯಾನು ಶಾಲೆ ಪಿರ ಪೋಯಿನ ಅಂಡೆ ಬಟ್ ಅಯ್ಯೋ ಯಾನು ತುಳುಟು ಪನ್ನೆ ಅಂಚ ಈ ರೆಡ್ಡೆ ಬಂಡ ಶಾಲೆಗೆ ರಜೆ ತಿಕ್ಕಿನಿ ಅಂದಂದ್ರೆ ಶಾಲೆಗೆ ರಜೆ ತಿಕ್ಕಿನಿ 9 ತಾರೀಕು ನಾನು ಶಾಲೆ ಸ್ಟಾರ್ಟ್ ಸಂಗೀತ ಅವರೇ ಒಂದು ತೆಲಿಪೇರು ಕೂಡ ದಾಯ ಬಾಯಿ ಕೈ ಬತ್ತು ತೆಲಿಪುನು ಎಂಕ್ಲ ಜೋರು ತೆಲಿಕ್ಯಾರು ನೀರು ಬಂದಾಗ ಓ ದೇವ ಇತ್ತನಿದ್ರೆ ಪೂರ ಬಲ್ತೇನೆ ಮಾರ್ರೆ ಇತ್ತನಿದ್ರೆ ಇತ್ತು ಚಾ ಬಡ್ಚಿ ತೋಜೋಡಿತ್ತೆ ಚಾ ಕಾಫಿ ಟೀ ಬಿಡಿ ಪರಿಸರ ಉಳಿಸಿ ಓ ಹೌದು ಅವಂದು ಕಾಫಿ ಟೀ ಬುಡೋಡು ಅವೇ ಎಣ್ಣು ನಾನು ಬುಡೋಡು ನೆಣ್ಣು ಟ್ರೈ ಮಲ್ಪುನು ಕಾಫಿ ಟೀ ಬಿಟ್ರೆ ಅಂಡ 4 ಗಂಟೆ ಅನಗ ಓ ಚಾ ಪಟ್ಟು ಜತ ಅಂದಾಗ ಪುಳಿ ಬಕ್ಕ ಹೊಡಿ ಬಿಡ್ತೀನಿ ಬಕ್ಕ ಟೀ ಮಾಡ್ತು ಬರ್ತಿ
ಮಾಲ್ಟ್ ಪಲ್ಯ ಸಂಗೀತ ಅವರೇ, ಮಾಲ್ಟಾ? ಮಾಲ್ಟ್ ಗೊಚ್ಚಿ. ಮಾಲ್ಟ್ ಇಟ್ಟು ಹಾಕಿ. ಕಾಫಿ ಆಂಡಲ ಓಕೆ, ಕಾಫಿ ಟೀ ಓಕೆ, ಮಾಲ್ಟೆ ಡಬ್. ಪರ್ಪೆ ಪರ್ಪು ಚೆನ್ನಿಚ್ಚಿ ಮಾಲ್ಟ್ ಅಲ್ಲ ದಿನೋಲೆ ಡಬ್ಬಿ. ಎಂಕ್ ಅವು ಫೇವ್ರೇಟ್ ಅಂದೆ, ಮಾಲ್ಟ್ ಫೇವ್ರೇಟಾ? ಓ ಅಂಚ. ರಾಗಿ ಮಾಲ್ಟ್, ಬಾದಾಮ್ ಮಿಲ್ಕ್, ಈರು ಚಾ ಕಾಫಿ ಓಲ ಬರ್ಪು ಜರತೆ ಅಂಚ ಮಾಲ್ಟ್ ಬರ್ಪಿ. ಅವಳು ಎಡ್ಡೆ ಮಾಲ್ಟಲ್ಲಿ ಎಡ್ಡೆನತೆ, ಚಾ ಕಾಫಿ ಇಡ್ತು ಒಂಜಿಲೆ ಕಡೆ ಮಾಲ್ಟೆ ಎಡ್ಡೆ ತೋಜು. ರಾಘವೇಂದ್ರ ಮಾಲ್ಟ್ ಅಂದ್, ರಾಘವೇಂದ್ರ ಮಾಲ್ಟ್ ಎಡ್ಡೆ ಹಾಕ್ತವೆ ಲೈಕ್ ಹಾಕು. ಅವು ತುಂಬ ತಿಂಚಲುಡದೆ ರಾಘವೇಂದ್ರ ಕುದರದ ಮಾಲ್ಟದ ಪುಡಿ ಮಸ್ತ್. ಈಗ ಎಲ್ಲಿಯಪ್ಪ ತಿಂಚಲು ಉಂಡಾದವು ಅದೇ ಒಕ್ಕ ವಿಶೇಷದ ಆಲಿಂಚಿ. ಒಕ್ಕ ವಿಶೇಷದ ಆಲಿಂಚಿ ವಿಶೇಷದಾದ ಆಲಿಂಚಿ ಮೋನೋಲಾಪು ಜೊತೆ ಚಾನಲ್ ಮೋನೋಂಡ ಒಂದು ವಿಶೇಷ ಆಯ್ತು. ಒಂದು ದಿನ ಒಂಜಿ ಗಂಟೆನೆ ತಿಕ್ಕುಲು ಬಾರಿ ಬಂಗಳ ಅಂಚ ಆಗ್ತದೆ. ಲೈವ್ ಮಲ್ತೊಂದುಲ್ಲಾರ ಕಿರಣ್ ನೀ ಇನ್ಸ್ಪೈರಿಂಗ್ ಸಿಸ್ನ ಲೈವ್ ಇಜ್ಜೆ ಉಂಡಿ ಇಜ್ಜೆ ಮಸ್ತ್ ದಿನ ಆಡತೆ. ಯಾನ್ ನಾಡು ಇನ್ಸ್ಪೈರಿಂಗ್ ಸಿಸ್ನ ಲೈವ್ ಉಂಡ ಇಜ್ಜತೆ ಕಿರಣ್. ಅಯ್ಯೋ ಮೋನು ಆಪಿನ ಇಜ್ಜಲ್ಲ ಅವು ನನ್ನ ವರ್ಷ ಓಡೇರೆ ಗೊತ್ತಿ ಆಪು ಜವು ಅದನ್ನ ಬೇಗ ದಿನ ಕೊಂಚಿ ರಡ್ಡ ಡ್ಯಾಡ ಯಾವನ ಯಾವ್ಜಿ ಏತು ದಿನ ತಗೊಂಡು ಗೊತ್ತಾನೆ ರಡ್ಡ ಡ್ಯಾನ 4 ಸಾರ ಅನಾಗ 2-3 ವರ್ಷ ತಾಗು. ತೂಪಿನಿ ಪ್ರಯತ್ನ ಬರ್ಪಿನಿ ಆಪುಣ ತೂವೇರೆ ಆಪುಣ ಪಯಣಕ್ಕೂ ಸಾವಿರ ತಿರುಗುವಿದೆ ಸಾಗುತ್ತಿದೆ. ಎಂಕಲ ಹಾರ್ನ ಲೈವ್ ತಿಕ್ಕುಜಿ ಸಂಗೀತ ಅವರೇ ಅಂದಿಯೇ ಮಸ್ತಿನ ದಿಚ್ಚ ಲೈವ್ ಮಲ್ತೊಂದು ಇಚ್ಚೇರ ಅಂದಾರ್ಲಿ ಶಾರ್ಟ್ಸ್ ವಿಡಿಯೋ ಪೂರ ತೂಪೆರೆನ್ನ ಎಂಕವೆ ಎಂಕಲ ತಿಕ್ಕುಜಿ ಲೈವ್ ಏನೋಲ್ಲ ಎಂಕೆ ತಿಕ್ಕುಜಿ ಅನ್ನೆನ್ನಿನಿ ಮಸ್ತ್ ದಿನ ಆಡತೆ. ಅದು ಏನ ಲೈವ್ಗಳ ಬರೊಂದಿಜ್ಜೇರ ಅಂದತೆ ಎಲ್ಲ ಓಲ ತೋಚಿರಾರು ಏನ ಲೈವ್ ಉಳ್ಳ ತಾನೇ ಬರ್ಪುಜೇರು.
ಅಂದು ಅವೇ ಯಾನೇನು ನಾನು ಮೂಲ ನಿಂಚಕ್ಕೇನು ಹುಡುಕೇನು ನಿನ್ನು ನೀ ಕಿರಣ್ ನೀಡ ಈರಾರ್ನ ಲೈವ್ ಬರ್ಪರತೆ ಬರಂದಿತ್ತರತೆ ಪಕ್ಕ TV 17 ಬರ್ಪುಜೇರು ಇಜಿನ ಆಲ್ಡಕ್ಕೇನೋಲಿ ಇಂದು ಮಕ್ಕ ಜಾನ್ವಿ ಸಿಸ್ಲ ಬೈಜ್ಜೇರು ಇಜಿನ ಆಲ್ಡಲಕ್ಕೇನೋಲಿ ಇಂದು ತಾನೇ ಬರ್ಪುಜೇರು ಗೊತ್ತುಜ್ಜಿ ಮಾತ್ರ ಮಸ್ತ್ ದಿನ ಉಂಡು ಲೈವ್ ನಿಜ ಏನು ವರ್ಮ ಅಂಟೆಗ ನೊಪ್ಪುಣತಿಜ್ಜಿ ನಾನು ವರ್ಮ ಅಂಟೆಗ ನಾ ಸರ್ಚ್ ಮಾಡ್ಕೊಂಡು ಇನ್ಸ್ಪೈರಿಂಗ್ ವರ್ಲ್ಡ್ದ ಬರ್ಪುಜ್ಜಿ ಬಿಸಿ ಉಳ್ಳೇರದಲ್ಲ ಬಿನ್ನೇರು ಮೀನು ಉಳ್ಳೇರದ ಅದನ್ನು ಲೈವಿಗೆ ಬಂದವರು ಐಡಲ್ ಇಡಬೇಡಿ, ಬಂದು ಕಮೆಂಟ್ ಮಾಡಿ, ಲೈಕ್ ಕೊಡಿ. ಮನಸ್ಸಿನಲ್ಲಿ ಮಾಯರ ಮಾಯೆ ಚಾನಲ್ ಉಂಡ ಶಾಲಿನಿನ ತೂಡು ಸಂಗೀತ ಅವರ ಚಾನಲ್ ಉಂಡಿಯೇ ಮೊರಣಿ ಸರ್ಚ್ ಮಾಡಿದ್ದೇನೆ ಇನ್ಸ್ಪೈರಿಂಗ್ ವರ್ಲ್ಡ್ ಚಾನಲ್ ಇತ್ತು ಮೊರಣಿ ನನಗೆ ಶಾರ್ಟ್ಸ್ ವೀಡಿಯೋಗೆ ಕಮೆಂಟ್ಸ್ ಎಲ್ಲ ಪಾಡ್ದಿತ್ತಿರಾರು ಮಸ್ತ್ ಒಂಜಿ 2-3 ದಿನ ಅಂಡು ಅಪ್ಪ ಚೆಕ್ ಮಾಡಿದ್ದೆ ಕೋಡೆ ಚೆಕ್ ಮಾಡಿದ್ದೆ ಚಾನಲ್ ಉಪ್ಪುಡು ಚಾನಲ್ ಇತ್ತು ಮೊರಣಿ. ರಂಜಿತ್ ಬಂದರು. ರಾಜ್ಯದ 2 ಬಲಿಷ್ಠ ತಂಡವಾದ ಕಿರಣ್ ಹಿಂದೂ ಮತ್ತು ಸಂಗೀತ ತಂಡ IPL ಫೈನಲ್ ಮುಖಾಮುಖಿ. ಹೌದು ನಾವು IPLನಲ್ಲಿ ಇದ್ದೇವೆ ಈಗ. ಈರ್ ಬತ್ತಿನತೆ ಒಂಜಿ ಎಡ್ಡೆ ಅಂಡಿ ಇತ್ತೆ ಟಾಸ್ ಪಾಡ್ಗ ಏರಿಗೆ ಬರ್ಪುಂಡು ತೂಕ ಫಸ್ಟ್ ಬ್ಯಾಟಿಂಗ್ ಈರ್ ಬತ್ತರದು ನನ್ನ ಟಾಸ್ ಪಾಡ್ನಿತ್ತು. ಲೈಕ್ ಕೊರಿ ಅಕ್ಕ. ಥ್ಯಾಂಕ್ ಯು ರಂಜಿತ್, ಥ್ಯಾಂಕ್ ಯು ಸೋ ಮಚ್. ಎಂಕಲ್ಲ ರಡ್ಜಿ ಅಂತ ತಂಡನ ಕಟ್ಟದ ತೂವೇರೆ ಏರವಲು ಅದೇ ಕಿರಣ್ ತೂಪಿನಗಳು ಏರ್ಲಪ್ಪ ಏರ್. ರಂಜಿತ್ ಬ್ರೋ ನಮಸ್ತೆ, ಹೇಗಿದ್ದೀರಾ ನೀವು? ವೆರಿ ಹಾಯ್, ನಿಮಗೆ ಗುಡ್ ಈವ್ನಿಂಗ್ ಆ್ಯಂಡ್ ಸ್ವೀಟ್ ಡೇಸ್ ಆಲ್ ಡೇಸ್ ಹ್ಯಾಪಿ ಯುವರ್ ಲೈಫ್ ಅಂತ ಪನೊಂದುಲ್ಲೇರು ಕಿರಣ್ ಕುಮಾರ್. ಮಾತಿರ್ಲ ಎಂಚ ಉಳ್ಳಾರಕ್ಕ ಯಾನ್ಲ ಕಿರಣ್ ಹುಷಾರುಲ್ಲ ಎಂಗು ರಡೇ ಜನ ಒಪ್ಪುಂಡು ಮೂರು ಬಕ ಈರೋಂಜಿ ಮೂಜಿ ಎಂಗು 2 ಜನ ಹುಷಾರುಲ್ಲ ಇತ್ತೆ ಹುಷಾರುಲ್ಲ. ನಾನೈತೆ IPLಗೆ ಹೋಗುದು ಎಂಚಾಪನ ಗೊತ್ತು ಜಿಂಕ್. ಯೋಗ ಮಾಡಿ ಸಾಕಾಯಿತು ಕಿರಣ್ ಬ್ರೋ, ಯೋಗ ಮಾಡಬೇಕು ರಂಜಿತ್, ಸಪ್ರಾಗ್ತಿರಾಗ. ಅನಿಲ್ KKJ ಬಂದರು, ಹಾಯ್ ಅಂತ ಹೇಳ್ತಾ ಇದ್ರಿ. ಹಾಯ್ ಅನಿಲ್ ಅವರೇ, ವೆಲ್ಕಮ್ ಟು ಮೈ ಲೈವ್. ನಾನು ಹುಷಾರ್ ಕಿರಣ್ ಅಂತ ಹೇಳ್ತಾ ಇದ್ದಾರೆ ರಂಜಿತ್ ಅವರು. ಅನಿಲ್ ಅವರು IPL RCB, ಹೌದು RCB ಫೈನಲ್ಗೆ ಬಂದಿದೆ. RCB ಯಾ ಅಂತ ಹೇಳ್ದೆ. ಎಸ್ ಹೌದು ಯಾನು ಸೌಖ್ಯ. ನನ್ನ ತೋಡು ರಂಜಿತ್ ಬ್ರೋ. ಅಯ್ಯೋ ಎಲ್ಲರಿಗೂ ಅಲ್ಲಿ RCB, ಎಲ್ಲಿ ಸಂಗೀತ ಎಲ್ಲರಿಗೂ ಅಲ್ಲಿ RCB, ಎಲ್ಲಿ ಸಂಗೀತೋತ್ಸವ. ಹೌದೌದು ಸಂಗೀತೋತ್ಸವ. ಏನೇನ ಬರ್ಬರತ್ತೆ ಸಂಗೀತೋತ್ಸವದ ಏನದು ಹೆಂಗೆ ಗೊತ್ತಾಪಜ್ಜಿ. ಲೈವ್ ಚಾಲು ಮಾಡ್ತೀನಲ್ಲ ಜನ ಇಜ್ಜಿರು ಮೂಲವ ಸಂಗೀತೋತ್ಸವ. ಈರು ನನ್ನ ತೂಪಿನಿ ಏರು ರಾಜ್ಯದ ಬಲಿಷ್ಠ ತಂಡ ನೆನಪಿಪ್ಪಡು. ಈರು ನನ್ನ ತೂಪಿನ ಅಯ್ಯೋ ವಾ ಬಲಿಷ್ಠ ತಂಡನ ಹೆಂಗೆ ಗೊತ್ತಾವು ಜಾನು. ಆ ಬಲಿಷ್ಠ ತಂಡ ಎಂಕ ಶಕ್ತಿ ಲೆಜ್ಜಿ ಮಾರ್ರೆ ಆ ಬಲಿಷ್ಠ ತಂಡ ಆಪಿನ.
ಆರ್ ಸಿ ಬಿ ಅನಿಲ್ಗೆ ಹೋದ್ರಾ? ಅನಿಲ್ ಅವರೇ ಇದ್ದೀರಾ? ಮೇರ್ನ ಎದುರು ಯಾನು ನಿನ್ನ ಪುಜಿರ ಇದಾಗಿಯೇ ಕಿರಣ್. ಅಯ್ಯೋ ದಾಯಿ ದಾದಾಡು ನಾನು ಓಲು ಬಲಿಷ್ಠ ತಂಡೊಳ್ಳೆ ಈ ಕಿರಣ್ ಪಕ್ಕಡೆ ಇದ್ದೀರಿ. ರಂಜಿತ್ ಗೆಡ್ಡೆ ಆಪುಡ ಅತಿ ರಂಜಿತ್ ಬಲಿಷ್ಠ ತಂಡವನಂದು ವಿನ್ ಆಪರ್ ಕಿರಣ್ ಈರ ಟೀಮ್ ಘಟಾನು ಘಟಿನಾಗುಲು ಒಳ್ಳೆರ ಅಂದಂದು ವಿನ್ ಆಪೇರ್ಬೇಕ ಕುಲೊಂದಿನ ವಿನ್ ಆಪರ್ ಇರ್ ಕಿರಣ್ ಯಾಂದಲ ಸ್ಟ್ರಾಂಗ್ ಇಜ್ಜಿ ಇರ್ ಮಾಲ್ಟ್ ಪರ್ಪು ಜರೆ ಯಾನ್ ಖಾಲಿ ಚಾ ಪರ್ಪಿನಿ ಮಾಲ್ಟ್ ಪರ್ನೆ ಕೂಡ ಸ್ಟ್ರಾಂಗ್ ಉಪ್ಪು ಇರ್ ಗೊತ್ತುಂಡೆ. ಕಾಫಿ ಅನಿಲ್ ಅವರು ಕಾಫಿ ಕುಡಿಯೋದಾ? ಅನಿಲ್ ಅವರಿದ್ದಾರೆ ಕಾಫಿ ಕುಡಿತಾ ಇದ್ದಾರೆ. ಈಗ 4-6 ವಿಶ್ವದ ಮೂಲೆ ಮೂಲೆಗೆ ಹಾಕ್ಲಿ ಕಿರಣ್ 4-6 ಹಾಕಡವೆ ಯಾನು ಒಂಜೆಂಜಿರು ತಂದುಪ್ಪೇರನ್ ಅಪ್ಪಗ ವಿನ್ನಾಪಿರತೆ ಯಾನು ಒಂಜೆಂಜಿರನ್ನ ಎತ್ತಂದ ಕಿರಣ್ ವಿನ್ನಾಪರ ತೀರು ಗ್ರೈಂಡರ್ ಗೀರು ಪಾಲ್ ಬೊಕ್ಕ ಬೆಚ್ಚಡಿ ಅಬ್ಬೋ ಕ್ಯಾಟ್ರಿ ಅತ್ತು ಕ್ಯಾಟಿಂದ ಗ್ರೈಂಡರ್ ಯಾನ್ ದಾಯಿ ಇರೇನು ಪಾಡೋಡು ಅವು ಮಸಾಲೆ ರುಬ್ಬುನ ಕಲ್ಲು ಮಾರ್ರೆ ಒಂಜಿ ರನ್ ತೆಪ್ಪರೆ ಕುಮಾಸಂಗ ಅಯ್ಯೋ ಬಕ್ಕ ಎಂದಿನ ಹೆಂಗೆ 4-6 ಹಾಕ್ಯಾರೆ ಗೊತ್ತುಂಡ ನಲ್ಲ ಬ್ಯಾಟೆ ಬತ್ತರೆ ಗೊತ್ತಿಜ್ಜಿ ಸರಿ 4-6 ಹಾಕ್ಯಾರೆ ನಾನು ಒಂಜಿಂಜಿ ರನ್ ದೆಪ್ಪೆ ಒಂಜಿಲ ದೆಪ್ಪನೆ ಜಂಗ್ ಡೌಟ್ ಉಂಡಿತ್ತೆ ದಯಮಾಡಿ ಬ್ಯಾಟ್ ಬತ್ತರೆ ಗೊತ್ತುಜ್ಜಿ ಈರು ಜಿತೇಶ್ ಶರ್ಮಾ ಓಡು ಅಕ್ಕ ದಾದಿ ಗೊತ್ತಿನ ರಂಜಿತ್ ಎಂಕ್ ವಿರಾಟ್ ಕೊಹ್ಲಿ ಸಚಿನ್ ತೆಂಡೂಲ್ಕರ್ ಬಕ್ಕ ರಾಹುಲ್ ದ್ರಾವಿಡ್ ಅನಿಲ್ ಕುಂಬ್ಳೆ ಅಕ್ಕಲ್ಲ ಮಾತ್ರ ಪುದರ್ ಗೊತ್ತಾನೆ ಇತ್ತಿದೆ ನೀವು ಬರ್ಪಿನಕ್ಕಲ್ಲ ಏರ್ನಲ್ಲ ಪುದರ್ ಹೆಂಗೆ ಗೊತ್ತುಜ್ಜಿ ದುಮ್ಮದಕ್ಕಲ್ಲ ಮಾತ್ರ ಪುದರ್ ಗೊತ್ತು ಯಾನ್ ಮ್ಯಾಚ್ ತೂಪುಚ್ಚಿ ಬಾರಿ ಕಮ್ಮಿ ಜೋಕುಲು ತುಪ್ಪೆ ಜೋಕುಲು ಹಸ್ಬೆಂಡ್ ಆಕ್ಲೆ ಮ್ಯಾಚ್ ಪಂಡ ಜೀವದ ಗಂಟಕ್ಲೆ ಮ್ಯಾಚ್ ಪಂಡ ಜೋಕ್ಲೆಗ್ಲ ಎಬ್ಬ ಮ್ಯಾಚ್ ಬೊರ್ಚಿ ಪ್ಲೀಸ್ ರಂಜಿತ್ ಅವರಿಗೆ ಪೋಡಿಗೆ ಆತನ ಗ್ರೈಂಡರ್ ಪಾಡ್ದು ತಿರ್ಗವೇ ನಾನು ಬೊರ್ಚಿ ಆರು ಪೋಡಿ ಬೇರು ಮಾರೆ ಕಿರಣ್ ಪೋಡಿ ಬೇರು ಬೊರ್ಚಿ ಅಂದೆ ಅಕ್ಕ ಈರ ಅಪ್ಡೇಟ್ ಆವಡು ಅಂದಿ ಎಂಕ್ ಮ್ಯಾಚ್ ಪಂಡ ಚೂರು ಸ್ಪೋರ್ಟ್ಸ್ ಚೂರು ಪಿರಾಯನ್ ಅಂಚ ಸ್ಪೋರ್ಟ್ಸ್ ಬೊರ್ಚಿಂದು ಅಂಚ ಜೋಕುಲೇ ಬಾರಿ ಜೋಕುಲು ಹಸ್ಬೆಂಡ್ ಅಕ್ಲೆ ಪೂರ ಮ್ಯಾಚ್ ಪಂಡ ಮೆಗ್ದಿನ ಜೋಕುಲು ಲೇರು ಅಕ್ಲೆಲ್ಲ ಬಾರಿ ಮಾತ ಒಟ್ಟುಗಾದು ತೂಪೇರು IPL ಮ್ಯಾಚ್ ಪೂರ ತೆನ್ನ ಮಕ್ಕೆನ್ನ ಪೊಪ್ಪಲ ತೂಪೇರು ಪೊಪ್ಪನೊಟ್ಟುಕುಲು ಒಂದ ಜೋಕುಲು ತೂಪೇರು ಅಂಚ ಒಳ್ಳೆ ಕಿರಣ್ ಬೊಚ್ಚೆ ಅತ್ತೆ ಓಕೆ ಬೊಕ್ಕ ಮಂಚುಕೋ ಬಾ ಮಚ್ಚಿಗೆ ಅಯ್ಯೋ ದೇವ ಈ ಮ್ಯಾಚ್ ಬಚ್ಚಿ ಆರು ಪಾಪಾರು ಪೋಡಿಗೆ ಅಪ್ಪನ ಯಾನ್ ದಕ್ಕಿಡದು ಅದು ಹೆಂಗೆ ಬ್ಯಾಟ್ ಮಾತ್ರನೇ ಗೊತ್ತುಜ್ಜಿ ಬಕ್ಕ ಓಡಿ ದಕ್ಕುನಾರೆ
ಸತ್ಯನಾರಾಯಣ್ ಅವ್ರು ಬಂದರು ಬೊಕ್ಕ ಮ್ಯಾಚು ಒಂದು ಮ್ಯಾಚ್ ಆವೊಂದುಂಡು ಮೂಲು ರಡ್ಡು ಬಲಿಷ್ಠ ತಂಡ ಉಂಡು ಮೂಲು ಮ್ಯಾಚ್ಗೆ ಒಪ್ಪೊಂದುಲ್ಲೇರು ರಂಜಿತ್ ಅವರು ಕಮೆಂಟ್ರಿ ಪಣೊಂದುಲ್ಲೇರು ಮ್ಯಾಚ್ ಗೊಬ್ಬದಿತ್ತೆ ಸಾಕಾಂಡು ಮೇರೆ ಕಿರಣ್ಗೆ ಐಕಿತ್ತ ಉಂತದ ಮ್ಯಾಚ್ ನಡೆಗೆ ಈರ್ನ ಟೀಮ್ ಸ್ಟ್ರಾಂಗ್ ಉಂಡು ಸಂಗೀತ ಅವರೇ ಎಸ್ ಒಂಜಿ ರನ್ ತೆತ್ತದ ಎಂಕುಲು ವಿನ್ ಆತೀನಿ ಪ್ಲೀಸ್ ಮ್ಯಾಚ್ ಮುಗೀತು ಈಗ ನಾವು ವಿನ್ ಆಗಿದ್ದೇವೆ ವಾ ವಾ ಥ್ಯಾಂಕ್ ಯು ಕಿರಣ್ ಥ್ಯಾಂಕ್ ಯು ಎನ್ನ ಟೀಮ್ ಸ್ಟ್ರಾಂಗ್ ಪನ್ನೆ ಏಪುರ ಅವತಿ ಸತ್ಯನಾರಾಯಣ ಅವರೇ ನೀವು ತುಳು ಬರ್ತದಾ ಪೂರ ಒಡೆ ಪೋಯರ್ ಮಾರ್ರೆ ಸೋಡ ಪದ ಪೋಯರ ಮ್ಯಾಚ್ ಆದು ಥ್ಯಾಂಕ್ ಯು ಬೊರ್ಚಿ ಪ್ಲೀಸ್ ಅನ್ನೋದು ಸ್ಟ್ರಾಂಗ್ ಟೀಮ್ ಉಂಡು ಮೂಲು ರಂಜಿತ್ ಟೀಮ್ ಮತ್ತು ಕಿರಣ್ ಟೀಮ್ ಇದೆ ಈಗ ಇಲ್ಲಿ ಮ್ಯಾಚ್ ಆಗ್ತಾ ಇದೆ ನೀವು ನೋಡ್ತಾ ಇರಿ ಈಗ ರಂಜಿತ್ ಅವರೊಂದು 6 ಹೊಡೆದ್ರು ಇವರು ಕಿರಣ್ ಅವರು ಬಾಲ್ ಇಡ್ಲಿಕ್ಕೆ ಹೋಗ್ತಾ ಇದ್ದಾರೆ ಇತ್ತ ಬಾಲ್ ಪತ್ತೊಂದು ಬರೋದಿಲ್ಲ ಕಿರಣ್ ರಂಜಿತ್ ಗೊಬ್ಬದು ಸಾಕಾದ ಪೋತುಡಿತ್ತೆ ಇತ್ತೆ ಒಂಜಿ ಕಿರಣ್ ಒಂಜಿ ಬಾಲ್ ಪಾಡ್ನೆಟ್ಟು ರಂಜಿತ್ ಔಟ್ ಆಪೇರಿತ್ತೆ ತುಲೆ ಮಾತೆಲ್ಲ ಕಾತೊಂದುಲ್ಲೇರು ಒಂದು ಬಾಲ್ ಹೊಡಿ ರಂಜಿತ್ ಔಟ್ ಆಪೇರೆ ಇಜ್ಜಂದು ಸಂಗೀತಕ್ಕ ಯಾಂಡಸಿ ಅಯ್ಯೋ ಬೇರೊಜ್ಜಿ ಆಲಜಿ ಆಚೋಕೊಂಡು ಪಲೊಂದಿತ್ತೆ ಅವು ರಂಜಿತ್ ಬೋದು ಡ್ರೆಸ್ಸಿಂಗ್ ರೂಮ್ ಹುಡ್ಕೊಂಡಿದ್ದೇರು ಥ್ಯಾಂಕ್ ಯು ಮೇಡಮ್ ಪರದಲ್ಲೇರು ಇದಾಗಿ ಥ್ಯಾಂಕ್ ಯು ಸತ್ಯನಾರಾಯಣ ಅವರೇ ಮ್ಯಾಚ್ ಅತ್ತೆ ಐ ಕ್ಯಾನ್ ಪಂಡಿತ್ತಂಜಿ ಮ್ಯಾಚ್ ಕಿರಣ್ ಮತ್ತು ರಂಜಿತ್ ಅವರು ಹಣಾಣಿಯಲ್ಲಿದ್ದಾರೆ ಹೆಂಗೆ ಬರ್ಪುಜಿ ಬಂದು ನಾನು ಒಂಚೂರು ಪನ್ಪಿನಿ ರಂಜಿತ್ ಪೋಡಿದು ಪೋತೇರು ಡ್ರೆಸ್ಸಿಂಗ್ ರೂಮ್ ಪೋತೆ ಅಯ್ಯೋ ರಂಜಿತ್ ಈರು ವೈಟ್ ಡಾನ್ ಆ್ಯಂಡ್ ರೌಡಿ ಸಂಗೀತ ಎಂಚಿನ ಡಾನ ಕರ್ಮದ ಹೆಂಗೆ ಗೊತ್ತಾವುಜಿ ಆರುಳತೆ ರಂಜಿತ್ 6 ಮಾಡ ಬದಲು ಪ್ಯಾಡ್ ಕಟ್ಟೋದು ನಾನು ಪ್ಯಾಡ್ ಕಟ್ಟೋದಿಲ್ಲ ಈಗ ಇತ್ತೆ ಯಾನ್ ಔಟ್ ಅವಡ ಇತ್ತೆ ಯಾನ್ ಔಟ್ ಅದು ಬೇರಿತ್ತ ಬರ್ಪಿರಿತ್ತ ಯಾನ್ ಔಟ್ ಆಯೆ ಯಾನ್ ಔಟ್ ಆತ ಔಟ್ ಆಯೆ ಇರ್ಬಲೆ ಈಗ ಡ್ರೆಸ್ಸಿಂಗ್ ರೂಮಿನಿಂದ ರಂಜಿತ್ ಅವರ ಹೊರಗೆ ಬಂದು ಬ್ಯಾಟ್ ಮಲ್ಪರೆ ಪೋಂದುಲ್ಲೇರು ಅರ್ಧ ಕನ್ನಡ ಅರ್ಧ ತುಳು ಎಂಚಿನ ಅಂಪೇಡ ಔಟ್ ಕೊರ್ರೆ ಪಂಪೆ ಅಷ್ಟೇ ಬ್ಯಾಟ್ ಏರು ಮಲ್ತದುಲ್ಲೇರು ಹೆಂಗೊತ್ತು ಜಾನು ಮಲ್ಪನೊಂದುಲ್ಲೆ ಎರಿಗೆ ಔಟ್ ಮಲ್ಪುದು ಮಾನಂಬೆದ ಕ್ರಿಕೆಟ್ ಗೊಬ್ಬುಡು ಹೆಂಗೊತ್ತಾವು ಚಿಂದು ಹೆಂಗೆ ತಿಳಿದು ಸಾಕಾವಳು ಅಯ್ಯೋ ದೇವ ಹೆಂಗೆ ಮ್ಯಾಚ್ ದಾಳ ಗೊತ್ತಿಜ್ಜಿ ಮಾರ್ರೆ ಎಂಡ ಬರ್ಪೇರು ಕಿರಣ್ ಪೋಯಿರ ಅಂದು ಈ ರಂಜಿತ್ನ ಡ್ರೆಸ್ಸಿಂಗ್ ರೂಮ್ ಪೋಯಿನ ತೂದು ಕಿರಣ್ಲ ಪೋಯಿರ್ತು ಜೋಡು ಕಿರಣ್ ಉಳ್ಳಾರೆ ಹಲೋ ಕಿರಣ್ ಮೈಕ್ ಟೆಸ್ಟಿಂಗ್ ಕಿರಣ್ ಉಳ್ಳಾರ ಕಿರಣ್ ಇಜ್ಜಿರಿ ಅಂಪೇರ್ ಔಟ್ ಕೊರಿಯರ್ ನನಪಿದೇ ಬಲೆ ರಂಜಿತ್
ಈಗ ರಾಜ್ಯದ ಬಲಿಷ್ಠ ಆಟಗಾರ ರಂಜಿತ್ ಅಂಕಣ ಒಳ ಪ್ರವೇಶ ಮಾಡ್ತಾ ಇದ್ದಾರೆ. ಇನ್ನೇನು 6-4ಗಳ ಆರ್ಭಟ. ಆದರೆ ಏನು ಮಾಡೋದು, 6-4ಗಳು ಏನನ್ನೂ ಉಳಿಯದೆ ಅವರು ಔಟಾಗಿ ಹಿಂತಿರುಗಿದ್ದಾರೆ. ಹೆಜ್ಜೆ ರಂಜಿತ್ನೇ ಪುಗರ್ನು ಮಾರ್ರೆ. 6-4 आवडला निकाला मॅचे बरची बंद किरण पोयिर तुझो पाप हे संगीता कन्नु यान पाप ಔಟ್ ಆಗಿನ त्यान पाप ಇಜ್ಜಿ ಇನ್ನ ಮ್ಯಾಚ್ ತೂದು ಎನ್ನ ಮ್ಯಾಚ್ ಹತ್ತಿತ್ತು ಯಾರು ಉಪ್ಪು ನೀರು ರಂಜಿತ್ ಉಪ್ಪುನವಳು ಸುಮಕ್ಕ ಲಾಸ್ಟ್ ಕಡೆ ಸುಮಕ್ಕ ಎಂಚಿನ ರಂಜಿತ್ ಸುಮಕ್ಕ ಲಾಸ್ಟ್ಗೆ ಕಡೆ ಪುರ್ಲೆ ಅಕ್ಕ ಆರು ಇನ್ನು ಮಂಡಕ್ಕಿ ರಂಜಿತ್ತು ಪಾಪ ಸುಮಕ್ಕ ಇತ್ತಲ ಜೋರು ತಿಳಿದು ಬೇರೆ ನನ್ನ ಕಡೆ ಸುಮಕ್ಕ ಬೈಚಿರಂಟೆ ಅಡಿಜಿ ನಾನ ತಿಳ್ತಿಳ್ತು ಸಾಕಾತಾರಿಗೆ ಸುಮಕ್ಕ ಲಾಸ್ಟ್ ಕಡಪುಳ್ಳೆ ಅಕ್ಕ ಆರು ಇಷ್ಟ ಹಿಂಗೆ ತಿಳ್ತು ಸಾಕ ಅವನಿಗೆ ಬೋದಿರಲ್ಲ ಅವ ಜಂಚಾತ ಡೋಂಟ್ ಡಿಸ್ಟರ್ಬ್ ಮೀ ಓಕೆ ಇರ್ ಮ್ಯಾಚ್ ತೂಲೆ ಹೆಂಗೆ ಯಾ ನೋಡ್ತೀಯ ಹೋದೊಳತ ಮಾರನೆ ಮುಲ್ ಭವ್ಯ ಭಂಗ ಆತಿದ್ದೆ ಪೋಯಿನ ಮ್ಯಾಚ್ ಸೋಪದ ಇತ್ತೆ ಸುಮಕ್ಕ ಬರೋಡಿಗಿತ್ತೆ ಸತ್ಯ ಪೋಯಿನ ಮ್ಯಾಚ್ ಸೋಪದೇರ್ಗೆ ಏರು ಸೋಪದೀನಿ ಇತ್ತೆ ಸುಮಕ್ಕ ಎಂಟ್ರಿ ಆಪಿರ್ತವ ಜೋಡು ತೂಲೆತ್ತೆ ಸುಮಕ್ಕ ಕೂಬಾಳು ಅಪ್ಪ ಸುಮಕ್ಕ ಬರ್ಪೇರು ತೂಕ ಈನ ಮರ್ಮಲ್ ವಯಸ್ಸು ಯಾನ ಔಟು ಆಯ್ ಪಕ್ಕ ಕಡಪುಟ್ಟು ವಯಸ್ಸು ಬರ್ಪಲೆತ್ತ ವಯಸ್ಸು ಬೈದಲ್ಡೆಡ್ಡಿತ್ತು ಅಲ್ಲಿ ಪಕ್ಕ ಕಡಪುರುವೆ ಹತ್ತಿಗಿರಿಂಚ ಬಂದು ಔಟಾರೆ ಅಪ್ಪಯ್ಯೇ ಬೇಗ ಬಲಿಪ್ಲಿ ರಡ್ ರನ್ ಆಡಲು ದೆಪ್ಪಲೆ ರಂಜಿತ್ ಬೇಗ ರಡ್ ರನ್ ಆಡಲಿತ್ತೆ ದೆಪ್ಪೊಡಿಯಿರು ಬೇಗ ಸರಿ ಬಲಿಪ್ಲೆ ಸುಮಕ್ಕ ಬ್ಯಾಡ್ ಕಟ್ಟೊಂದಿತ್ತೇಳಿ ಯಾನು ಗೊಬ್ಬರ ಬಣ್ಣಗ ಆರು ಹಟಗ ಕೊಲ್ಪೇರಿ ಈರು ಕಡಪು ಹೊಚ್ಚಿ ಸುಮಕ್ಕ ಡ್ರೆಸ್ಸಿಂಗ್ ರೂಮ್ ಉಳ್ಳೇರತ್ತ ಇತ್ತೆ ಉಪ್ಪಡ ರೌಲೆ ಈರು ಗೊಬ್ಬುಲೆ ವಿನ್ನ ಓಡು ನಮ್ಮ ವಿನ್ನ ಓಡಿದ್ರು ರಂಜಿತ್ ಇತ್ತ ಗೊಬ್ಬುಲಿತ್ತೆ ನಮ್ಮ ವಿನ್ನ ಓಡಿ ಕಿರಣ್ ಆಯ್ತು ಪಾರ್ಟಿ ಅಡ್ಡ ಸ್ಟ್ರಾಂಗ್ ಉಂಡು ಇತ್ತೆ ಈರು ವಿನ್ನ ಓಡಿತ್ತೆ ಬೇಗ ಕಿರಣ್ ಇತ್ತೆ ಬಿಸಿ ಒಂದಿಟ್ಟು ಲೇರು ಡಿಸ್ಟರ್ಬ್ ಮಲ್ಪೊಚ್ಚಿ ಪನ್ನೊಂದು ಲೇರು ಪಣ್ಣಾರಿತೆ ವಿನ್ನಾಪಿನ ಒಂದಿಟ್ಟು ಲೇರು ಈ ರಾಯನಾಥ್ ಬೇ ಗೆಡ್ಡೆ ರನ್ ದೆಪ್ಪೊಡು ಬಕ್ಕ ಸುಮಕ್ಕನ ಕಡಪುರೆ ಈರು ಫಸ್ಟ್ ರನ್ ದೆಪ್ಪುಲೆ ಸುಮಕ್ಕ ಮತ್ತೆ ಅಡಿತು ತಿಳಿಪಿ ರೆಗ್ಯುಲರ್ ಎಡ್ಜೆಡೆ ಯಾವ ಸುಮಕ್ಕತ್ತೆ ಓ ದೇವ ನಮ್ಮದ ಮ್ಯಾಚ್ ಒಂದು ಹೆಂಗೆ ಗೊತ್ತಾವು ಜಿ ರಂಜಿತ್ನ ಕಿರಣ್ ಟಿವಿ ಬಂದ್ ಮಲ್ಪೊಚ್ಚಿ 6-4 ಪೋಡಿತ್ತು ಅನ್ನಂದು ಕಿರಣ್ ಟಿವಿ ಒಂಜಿ ಬಿಲ್ಕುಲ್ ಬಂದ್ ಮಲ್ಪೊಚ್ಚಿ ದಯಪಂಡ ಮೇನ್ ಅಂಚ 6-4 ಹಾಕೊಂದುಲ್ಲೇರು ಇತ್ತೆ ಈ ರೀತಿ ಅಲ್ಪ ಟಿವಿ ಆನ್ ಮಲ್ತಿದ್ದಿ ಓಡಾವು ಇತ್ತೆ ಬಾಲ್ ಬತ್ತಿನ ಪತ್ತೋಡು ಅವೇ ಟಿವಿದೆಲ್ಲ ಇದು ಬಾಲ್ ಬರ್ರೆಲ್ಲ ಯಾವು 4-6 ಹಾಕದತ್ತೆ ಹಾಕೊಂದುಲ್ಲೇರತ್ತೆ ಅಂಚ ಸುಮಕ್ಕ ಈರು ಫಸ್ಟ್ ಬೋದು ಕಂಡೋಡು ಗೊಬ್ಬಲೆ ಅಯ್ಯೋ ದೇವ ಏನಲ್ಲ ಅಂಚೆನೆ ಬನ್ನುವಾರತ್ತೆ ರಂಜಿತ್
ಅಯ್ಯೋ ಕಿರಣ್ போயிருத்தோ ಚೋಟು ಇಲ್ಲ ಈ 4-6 ಸ್ಕೋರ್ 709 ആണ് ಅದು ಪಕ್ಕ 709 ആണ് ಒಮ್ಮ ದೇವ ಕಿರಣ್ ಇರ್ನೇ ತಾಂಡಿ ಸ್ಕೋರು ಇತ್ತೆ ಕಿರಣ್ ದೆಪ್ಪೊಡದ ನಾನು ಆತ 7 ತೋರ್ಮನೆ 710 ದೆಪ್ಪೊಡು ಕಿರಣ್ ಅತೆ ಆರು ಪೋತಿರ ಕಿರಣ್ ದುಂಬೆ ಮನೆ ಮ್ಯಾಚ್ ಬರ್ಚಿ ಕಿರಣ್ ಉಳ್ಳಾರ 710 ದೆಪ್ಪೊಡು ನಾನು ಇರುತ್ತೆ ಇಜ್ಜಿ ಅಕ್ಕ ಈರು ಎನ್ನ ಟೀಮ್ದ ಓಪನರ್ ಬ್ಯಾಟ್ಸ್ಮ್ಯಾನ್ ಯಾನ್ ಬ್ಯಾಟ್ಸ್ಮ್ಯಾನ್ ಎಂಕೊಂಜಿ ಬಾಲ್ ಬತ್ತು ನಾಕೆರ ಗೊತ್ತಿಜ್ಜು ಮಾರ್ರೆ ಎಂಚಿನ ಬ್ಯಾಟ್ಸ್ಮ್ಯಾನ್ ಯಾನ್ ಮಲ್ಲೆ ಜಿತೆ 7 ತೋರ್ಮಾನತೆ ಯಾವ ನಮ್ಮ ಕಾತು ಆಯ್ತು ಕಿರಣ್ 710 ಹಾಕಡು ಕಿರಣ್ ಈರು ಸ್ಪಿನ್ ಪಾಡ್ಲೆ ಅಂದು ಸ್ಪಿನ್ ಪಾಡ್ಲೆ ಸರಿ ಹಾಕುವರಾರು ಫಾಸ್ಟ್ ಪಾಡೊಚ್ಚು ಅಕ್ಕ ಬ್ಯಾಟ್ ಬೇತೆ ಕಣಲೆ ಬೇತೆ ಒಲ್ತು ಕಣ್ಮಿನಿ ಎನ್ನ ಜೋಕುಲ ಬ್ಯಾಟ್ ಉಂಡು ಅವ್ವ ಜೋಕುಲ್ ಕೊರಡೆತ್ತು ಬೊಬ್ಬೆ ಮಾಡಿರ ಆ ಬ್ಯಾಟ್ ಯಾನು 7 ತೋರ್ಬದಿತ್ತದಿಲ್ಲ ಬ್ಯಾಟ್ ಪೊಲ್ತು ನಾನು ಮಾರ್ರೆ ಬ್ಯಾಟ್ ಪೊಲ್ತಾರೆ ರಂಜಿತ್ ಆ ತೆಡ್ಡೆ ಬ್ಯಾಟ್ ಇತ್ತು ಏತ್ ಕಾಸು ಕೊರು ನನಯ್ತು ಅಯ್ಯೋ 7 ತೋರ್ಬ ನನ್ನ ಜೊತೆ ಬ್ಯಾಟಿಲ್ಲ ಪೊಲ್ತೆ ಮಾಡಿ ರಂಜಿತ್ ಕಿರಣ್ போயிறாந்து ஏல தோச்சிரெங்கு ರಂಜಿತ್ ಬ್ಯಾಟ್ ಗೊತ್ತಂದೆ போயிறாந்து ಎಂಚಿನ ಮ್ಯಾಚ್ ಒಬ್ಬ ಪೂರ ಓಡೇಪೋತಿರ್ ಮನೆ ಜೋಕುಳ್ನ ಬ್ಯಾಟ್ ಉಂಟು ಕಿರಣ್ ಉಲ್ಲೇರ ಜೋಕುಲ್ಲ ಬ್ಯಾಟ್ ಕುಂಟಾರ್ದಿಲ್ಲ ಎಂಜಿನ ಕುಂಟಾರ್ದು ಜೋಕುಲ್ಲ ಬ್ಯಾಟ್ ಏತ್ ಸೋಕೊಂಡು ಗೊತ್ತಿನ ಎಂಗಳ ಜೋಕುಲ್ಲ ಬ್ಯಾಟ್ ನಾನು ಅವರ ತೋಜಿಪೋವೆ ಜೋಕುಲ್ಲ ಬ್ಯಾಟ್ ಜೋಕುಲಲ್ಲಿ ಒಂಜಿ ಕೊರ್ಪುಜ ಜೋಕುಲ್ ಬ್ಯಾಟ್ ಗೊತ್ತುಂಡೆ ಜೋಕುಲ್ ಪೂರ ದೀತೇರು ಶೋಕ್ ಮಲ್ತು ಬೈಯಡ್ ಇನ್ನೆತ್ತು ಬತ್ತ ಬರ್ಸಾತೆ ಇಜಿನ ಬೈಯಡ್ ಗ್ರೌಂಡ್ ಪೋಪೇರು ಗೊಬ್ಬರೆ ಕುಂಟಾರ್ದಾರೆ ಬ್ರಷ್ ಮಾಡ್ನಾತ ಕುಂಟು ನಾವು ವಾಷಿಂಗ್ ಮಿಷಿನ್ಗೆ ಹಾಕೋದು ಕುಂಟು ಕಿರಣ್ ಉಳ್ಳೇರಿ ಇತ್ತೆ ಹೆಂಗೆ 0 ತೊಚ್ಕೊಂಡುಂಡು ರಂಜಿತ್ ಬ್ಯಾಟ್ ಪೊಲ್ತದು ಪೋಯಿರಂದು ಮಾರ್ರೆ ಅಂಜು 7 ತೋರ್ಬ ರನ್ ಹಾಕಿನೇ ಬ್ಯಾಟ್ಲ ಪೊಲ್ತು ಪಾಡ್ದು ಅತಿ ರಂಜಿತ್ ರಂಜಿತ್ ಲೆಜ್ಜಿ ಕಿರಣ್ ಲೆಜ್ಜಿ ಮ್ಯಾಚ್ ಮಳೆ ಬಂದ ಕಾರಣ ಮುಂದೂಡಲಾಗಿದೆ ಕಾರಣ ಡ್ರಾ ಆಗಿದೆ ಆದ್ದರಿಂದ ಎಲ್ಲರೂ ಕೂಡ ಹೋಗಿ ಮನೆಯಲ್ಲಿ ಹೋಗಿ ಚಹಾ ಕುಡಿದು ಮತ್ತೆ ನಾಳೆ ಬನ್ನಿ ಮ್ಯಾಚ್ ಟೈ ಆಪುಂಡು ಆಂದು ನಾನು ಟೈ ಆಂಡು ಬಾಕಿ ಎಂಚಿನಿ ಬರ್ಸ ಬರ್ಪುಣತೆ ರಂಜಿತ್ ಎಂಕ ರಂಜಿತ್ ಬ್ಯಾಟ್ ಪೊಲ್ತದು ಒಡೆ ಪೋಯರ ಗೊತ್ತುಜ್ಜು ಮಾರ ಬ್ಯಾಟ್ ಕಲ್ಲೆ ಬರೋದಿಲ್ಲ ಒಲ್ತು ಬ್ಯಾಟ್ 6-10 ಸೀದಾ ಪೋಯಿರ್ತು ಜೋಡು ಮ್ಯಾಚ್ ಸ್ಟಾರ್ಟ್ ಮಾಡ್ತೀನಿ ಆಸಾಮಿ ತೋಜ್ ರಂಜಿತ್ ಅವರೇ ಇದ್ದೀರಾ ರಂಜಿತ್ ಅವರೇ ಎಲ್ಲಿದ್ದರು ಬರಬೇಕಾಗಿ ವಿನಂತಿ
ಪಪ್ಪ ಬರ್ತಿದ್ದೀರವಲ್ಲ കപ്പ് കാണാതെ പോയി ಆದುಪ್ಪಿಗೆ ಕಪ್ಪು ಕಂಡ್ರೆ ಹೋಗಿರ್ತದೆ చూడు ರಂಜಿತ್ರ ಬರ್ತೈತಿ ನಮ್ಮದು ಬ್ಯಾಟಿಂಗ್ ಮಲ್ತಾರೆ 7 ರನ್ ಹೊರನೇ ಆಗ್ತದೆ ಅವ್ರು ಸತ್ಯ ಕಪ್ಪು ಕಂಡ್ರೆ ಬೋತಿರ್ತದೆ చూడు ಉತ್ತರೆ ಚೂರು ಅಂತ ವೆಯ್ಟ್ ಮಲ್ಪಗಾರೆ ಬರ್ಪೇರೆ ತೂಕ ಕಪ್ಪು ಹೋತು ಹೆಂಗೆ ಮ್ಯಾಚ್ದ ನಾಲ ಗೊತ್ತಿದ್ದಾವೆ ಯಾರು ಕೊಕ್ಕಡೆ ಅವು ಮ್ಯಾಚ್ ಹೆಂಚಿನ ಮ್ಯಾಚ್ ಎಂದು ಗೊತ್ತು ಜಾನ್ ಮ್ಯಾಚ್ ತೂಪು ಜಾನ್ ಬಾರಿ ಕಮ್ಮಿ ಜೋಕುಲು ಪನ್ನೆನಿಕೆ ಇನ್ನು ಅಂತೆ ಜೋಕುಲು ಇಡೀ ದಿನ ತೂಪಿರು ಮ್ಯಾಚ್ ತಾನೇ ತೂಪಿ ನಾವು ಈ ಯೋಚನೆ ಮತ್ತೆ ಕುಳ್ಳೆ ಕಪ್ಪಿದ್ದೆ ಬರ್ಕೊಡ್ತುಲೆ ಬರ್ಪೇರೆ ತೂಕ ರಂಜಿತ್ ರಂಜಿತ್ ಇದ್ದೀರಾ ಕಪ್ಪು ಕೋರ್ಲಕ್ಕೆ ಏನು ದಾಯಿ ಕಿರಣ್ ಬ್ರದರ್ ಬೃಹತ್ ಅಂತ ಎನ್ನ ಟೀಮ್ ವಿನ್ ಆತಿ ಅಲ್ಲಿ ಇತ್ತೆ ಗೊತ್ತಾಳೆ ವಿನ್ ಆಯ್ನ ರಂಜಿತ್ ಓಲ್ ಬ್ಯಾಟ್ ಬೇತೆ ಕಲ್ಲೆ ಬ್ಯಾಟಿಗೆ ಬೇತೆ ಕಲ್ಲೆ ಬರ್ತಿದಾರ 15 ಜೋಡೆ போತೀನಿ ರಂಜಿತೀರು ಮೇ ಕಿರಣ್ ಕಾತುದಲೆ ಇತ್ತೆ ಕಪ್ಪು ಬರ್ಪುಣು ಬಕ್ಕ ಕಪ್ಪು ಬರ್ಪುಣು ವಾ ನಮ್ಮದು ಮ್ಯಾಚ್ ಅದು ಪೋಡತ್ತೆ ನಾನು 3 ಸ್ಪಾನ್ಸರ್ಡ್ ಎಲ್ಲ ಮತ್ತೊಂದಿತ್ತು ಅದು ಏನೋ ಸ್ಪಾನ್ಸರ್ ಈ ಮ್ಯಾಚ್ಗಳು ಇರೋ ಮ್ಯಾಚ್ಗಳ ಸ್ಪಾನ್ಸರ್ ಮಲ್ದಿನ ಹಾಕೊಂಡು ತಿಕ್ಕಂಡ ಕಪ್ಪು ತಿಕ್ಕಂಡ ಕಿರಣ್ಗಿತ್ತೆ ಯೋಚನೆ ಮಲ್ತು ಸಾಕಂದು ಕಪ್ಪು ಬರ್ಕೊಂಡು ಇಜ್ಜಾನು ಸ್ಪಾನ್ಸರ್ APJ ಅಬ್ದುಲ್ ಕಲಾಂ ಒಬ್ಬದಾದ ಅಡೆಮುಟ ಪೋಯರ ಇದು ರಂಜಿತ್ ಬ್ರೋ ಬೊಕ್ಕ ವಿಶೇಷದಾದೆ ಕೇನೊಂದುಲ್ಲೇರು ಕಿರಣ್ ವಿಶೇಷ ಪಲ್ಲೆ ಇಂಥದಾದೆ ವಿಶೇಷ ಬಾಪ ಅವು ನೀರು ದಿ ಹೊಚ್ಚಿ ಐಸ್ ಬೇಕು ರಮ್ಮುದಿಲ್ಲ ಅವು ನೀರು ಉಪ್ಪು ಬೇತದಿಲ್ಲ ಐಸ್ ಆಯ್ಕೆ ಕೂಡ ಅವೇನೇ ತೀರ್ ಮಲ್ಪೊರತ ವಿಶೇಷದಾದೆ ರಂಜಿತ್ ಬ್ರೋ ದಾನೆ ಕಮೆಂಟ್ ಬರ್ಪುಜಿ ಇನ್ನೊಂದು ಗಡಿ ಕಮೆಂಟ್ ಸ್ಟಾಪ್ ಆಪ್ಲೇರೆ ಗೊತ್ತು పనోడు కిరణ్ బదర్ నిగ్లెన సహకార మ్యాచ్ విన్ అండ్ కప్పు పొడిచి కాసు అకౌంట్కు పాడి అంది కాసు పాడియరు అకౌంట్కు ಕಾಸಾಳ ಪಾಲ ಅದೇ ರಂಜಿತ್ ಒಂದು ಕಿರಣ್ ಕಾಸಾಳ ಪಾಲ ಅವಳು ಕಪ್ಪಾಳ ಪಾಲ್ ಮಲ್ಪರೆ ಅಪ್ಪ ಕಾಸು ಅಕೌಂಟು ಪಾಡಿಯರ್ಗತ್ತೆ ಕಾಸಾಳೈತೆ ಗೊಬ್ಬಿನಾಗ್ಲಿ ಬರ ಪಾಲ ವಚ್ಚ
ಎಂಕ್ ಸುಮಕ್ಕಗು ಬಕ್ಕ ವೈಶುಗು ಪೂರ ಪಾಲ್ಕೊರೊಚ್ಚ ರಂಜಿತ್ ಏತ್ ಪಾಡಿಯರೆ ಅಕೌಂಟ್ಗು ಸುಮಕ್ಕ ಕೊರ್ಪುಜಿ ದಾಯಿಗೆ ಪಂಡ ಆರು ಸೂಪರ್ ಟ್ರೈ ಮಲ್ತೆರೆ ಎಂಕ್ಲೆನಟ್ಟಿ ಅಯ್ಯೋ ಸೋಪೆರೆನಾ ಸೋಪೆರೆ ಟ್ರೈ ಮಲ್ತೆ ಸುಮಕ್ಕ ಓದ್ಲೇರು ಸುಮಕ್ಕಗೆ ಓದ್ಯಾರು ಸುಮಕ್ಕಗೆ ಎಂಕ್ಲೆಜ್ಜ ಜನ ಸುಮಕ್ಕಗೆ ಎಂಕ್ಲೆಜ್ಜ ಸುಮಕ್ಕ ಕೊರ್ಪುಜಿ ದಾಯಿಗೆ ಪಂಡ ಆರು ಸೋಪರ್ ಟ್ರೈ ಮಲ್ತೇನೆ ಎಂಗ್ಲೆಂಡಿ ಓ ದೇವಾ ಸುಮ ಅಕ್ಕ ಇರೇ ನೆಕ್ಸ್ಟ್ ದ ಟೂರ್ನಮೆಂಟ್ ಶ್ರೀಲಂಕಾದಲ್ಲಿ ಎಸೋಂ ಪೋಪು ಜೆರಿಗೆ BCCI ಸುಮಕ್ಕ ಓಲೇರು ಸುಮಕ್ಕ ಬತ್ತಡೆ ಜೋರು ತೆಲಿಪೇರು ಮೊಕ್ಕಲ ಮ್ಯಾಚ್ ಸ್ಟಾರ್ಟ್ ಆಗ್ತದೆ ಎಂಕ್ ಮೀಡಿಯಾ ಆಪೋಜಿಂದ ಎಣ್ಣೆ ಅಯ್ಯೋ ದೇವ ಸುಮಕ್ಕ ಪಣವೇರು ಎಂಕ್ ಮ್ಯಾಚ್ ಇಲ್ಲಕ ಪೋಯ್ಸಿರಲ್ಲ ಮಲ್ಲೆಜ್ಜಿ ಪಣವೇರಿತ್ತೆ ಬತ್ತಿತ್ತಂడి ಸುಮಕ್ಕ ಬೈದಿತ್ತೊಳತೆ ತೆಲ್ತೊಂದಿತ್ತು ಗಮ್ಮತ್ತಾತು ಸುಮಕ್ಕ ಇಂಜೂರ್ ಆದ ಕಾರಣ ಬಂದಿದ್ದು ಇನ್ನು ಸರಿದಿದ್ದಾರೆ ಪಾಪ ಸುಮಕ್ಕನ ಇಂಜೂರ್ ಮಲ್ತೀರಾ ಆತ ಪಕ್ಕ ಕಿರಣ್ போயிரா அந்த ಕಿರಣ್ நூடுல்ஸ் தின்ற போயிரா ಮನವಾಗಿ ಬಾಳಿದೆ ಅದು ಎತ್ತ ಹೋದರು ಎನ್ನ ಸಾಗಿದೆ ಕಬರೂರ ಮನೆ ನೋಡ ಬಂದೆ ತಾಯ ನೆನಪಾಗಿ ಕಣ್ಣೀರ ತಂದೆ ಗಿಲ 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 ದಿಲ್ ಗಿಲ ಗಿಲ ಮಿಲ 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 ಕೊಯ್ ಮಿಲ ಮಿಲ ಗಿಲ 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 ದಿಲ್ ಗಿಲ ಗಿಲ ಮಿಲ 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 ಕೊಯ್ ಮಿಲ ಮಿಲ तेरी हर एक अदा लगे सबसे जुदा तुझ में मैं फिदा गिला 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 दिल गिला गिला मिला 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 कोई मिला मिला गिला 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 दिल गिला गिला मिला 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 कोई मिला मिला ರಂಜಿತ್ ಪೋಯರೇ ರಂಜಿತ್ ಕಿರಣ್ ಇದ್ದೀರಾ
ಕನ್ನಡ ನಾಡಿನ ಜೀವನದಿ ಕಾವೇರಿ ಜೀವನದಿ ಈ ವೈಯಾರಿ ಈ ತಾಯಿಯು ನಕ್ಕರೆ ಸಂತೋಷದ ಸಕ್ಕರೆ ಲಕ್ಷ್ಯ ಲೈವ್ಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ. ಮೆಸೇಜ್ ಬಾಪುಣ ಚಂದೇ ಗೊತ್ತಾಪುಜಿ ಮಾರೇನು ಮೆಸೇಜ್ ಮಂದಿ ಎಡೆಲ್ಲ ಗೊತ್ತಾಪುಜಿ ಮಂದಿ ಜಡ ಗೊತ್ತಾಪುಜಿ ಲೈಟ್ ಆಪುಜಿ ಅಜ್ಜ ಅಪ್ಪು ಅಜ್ಜಲ್ದ ಅದಕ್ಕಿಂದಲ್ಲ ಲೈವಿಗೆ ಬಂದವರು ಹೈಡಲ್ಲಿ ಇರಬೇಡಿ, ಕಮೆಂಟ್ ಮಾಡಿ, ಮೆಸೇಜ್ ಮಾಡಿ.
ಕನ್ನಡಮ್ಮನ ದೇವಾಲಯ ಕಂಡೇ ಹೆಣ್ಣಿನ ಕಂಗಳಲ್ಲಿ ಕನ್ನಡ ನಾಡಿನ ಚರಿತೆಯನು ಕಂಡೇ ಆಕೆಯ ಹೃದಯದಲ್ಲಿ ಬಂಧನೆ ಆ ಹೆಣ್ಣಿಗೆ ಅಭಿನಂದನೆ ಆ ಕಣ್ಣಿಗೆ ಕನ್ನಡಮ್ಮನ ಮೇಯ್ಕುವಿನ ಕನ್ನಡಮ್ಮನ ದೇವಾಲಯ ಕಂಡೇ ಹೆಣ್ಣಿನ ಕಂಗಳನೆ ಕನ್ನಡ ನಾಡಿನ ಚರಿತೆಯನೇ ಕಂಡೇ ಆಕೆಯ ಹೃದಯದಲ್ಲಿ ವಂದನೆ ಆ ಹೆಣ್ಣಿಗೆ ಅಭಿನಂದನೆ ಆ ಕಣ್ಣಿಗೆ ಕಣ್ಣಿಗೆ ಗೆ ಅಕ್ಷರದಿಂದ ಹೀಗೆ ಗೆ ಗಂಗಾ ಯಮುನಾ ಸಂಗಮ ಗಂಗಾ ಯಮುನಾ ಸಂಗಮ ಈ ಪ್ರೇಮ ಕೆನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು ಕೆನೆ ಹಾಲು ಜೇನು ಸೇರಿದಂತೆ ಈ ಬದುಕು ಸಿಂಪಲ್ ಬಾಯ್ ಒಂತಲೇ ಸ್ಟಾಪ್ ಸಿಂಪಲ್ ಬಾಯ್ ಬಲಿಪಚ್ಚಿ ಚೂರಡ್ಡು ಪಾತಿರ್ದು ಪೋಲೆ ಸಿಂಪಲ್ ಬಾಯ್ పోయారా సింపుల్ బాయ్ పోయారా సింపుల్ బాయ్ బాగా ఏం చల్లారు చా పరియారా తింటారా దాదా తిండారు దాదా పరియారు పన్నువారా ఈ బలిపు నెటాయిజి సింపుల్ బాయ్ పద్య కేని పెటికే బలి పొరత మారే दादी सिंपल बाई जो बाली फुल होदे रे ಎಲ್ಲ ಲೈವ್ಗೆ ಬಂದಾಗನೇ ಅವು ಪೂರ ಬರ್ಪಿನ ತೆರೆಗೆ ದಾದ ಮಲ್ಪಲ್ ಪಲ್ಲಿ ಈ ನೈ ಉಂದೆ ಟಾಯ್ ಜಾಯ್ ಯಾನನಿ ಪದ್ಯ ಬನಿ ಬೆಟ್ಟಿಗೆ ಈರು ಬಲಿ ಪೋರಿ ಏತ ದೂರ ಬಲಿ ಪೋರಿ ಎಂಕ್ ಉಂತಲೇ ಬಂದು ಸಾಕಾದು ಓಡ್ ಇದೇನ ಲೈವ್ ಕುಸಲ್ ಲೈವ್ ಕುಸಲ್ ಲೈವ್ ಹೆಂಗೆ ಗೊತ್ತಾ ಬುಜ್ಜಿ ಇರು ಚೂರು ದುಮ್ಮು ಬೈದೊಡಿ ಹೆಂಚಿನ ಮ್ಯಾಚ್ ಇತ್ತು ಗೊತ್ತಿರುತ್ತೆ ಕ್ರಿಕೆಟ್ ಮ್ಯಾಚ್ ಇತ್ತು ಬ್ಯಾಟ್ ಪೊಲ್ತುದಿಲ್ಲ ಅವಳು ರಂಜಿತ್ ಹೆಂಗೆ ಯಾಕಂದ್ರೆ ಎಲ್ಲಿ ನನಗೆ ತಲೆ ಕೇಳ್ಬಿಡ ಮ್ಯಾಚ್ ಇದ್ದ ಕುಸಲ್ ಲೈವ್ ಗೊತ್ತಾವು ತಿಳಿ ಸಾಕಾಡೆ ಕಣ್ ಇತ್ತಾಯಿ ಕೊಂತೆ ಪದ್ಯ ಬರೋದು ಕುಳಿ ನಾಕಲು ಪೋಯಿರು ಕಿರಲ್ಲ ರಂಜಿತ್ ಎತ್ತೇರು ಪೋಯಿರು मका चा अंडे कॉफी अंडा दादा पर्परा माल्ट पर्परा चा पर्परा ಏನೇ ಗುರ್ಚೇರ ಬರ್ಬೋದು ಏನು ಮಧ್ಯ ಕೇಳಿ ಅಂದು ಜಿಲಾಬ್ಸುರು ಅಯ್ಯೋ ದೇವಾ ಜಿಲಾಬ್ ಹೆಂಚಿನ ಜಿಲಾಬ್ಸುರು ಆಪಿನಿ ಚಾ ಆತು ಜೀವನದಲ್ಲಿರು ದೇವಾ ಈಗ ತಿಳ್ತೀನಿ ಬುಲಿ ಪಂಚಾಬುಡಿ ಚಾತ್ ಜಾ ಬಕ್ಕ ಮನಸ್ಸಿಗೆ ದಾದ ತಿಂದಾರು ಇರೇನ ಚಾಣ ಎನ್ನ ಚಾಂಡಿ ಇನಿ ಬರ್ಸ ಕಮ್ಮಿ ಆಯ್ತು ಅಂದಿ ಇನಿ ಕಾಲೇಜಿಂಚ ಬರ್ಸಿಜ್ಜಿ ಎಂಗಳಿಗೆ ಶಾಲೆದು ಮೆಸೇಜ್ ಬರ್ತನತೆ 2 ತಾರೀಕಿದ ಬದಲು 9 ತಾರೀಕು ಶಾಲೆ ಅಂದು 5 ಬಕ್ಕ ಬರ್ಸನೆ ಇಜ್ಜಿ ಕಣೆಂಚೆ ಬರ್ಸೆಜ್ಜಿ ಒಂಜಿ ಕುಂಟು ಅಂತೆ ನುಂಗುಂಡು ಬರ್ಸೆಜ್ಜಿ ಅಂದೆ ನೆಪ್ಪಂದಿನ ಮದುವೆಗೆ ಪೋಯಿನಿ ಗಮ್ಮತ್ತೆ ಹೋಲಿಯೇ ಓಡೆ ಪೋಯಿನಿ ಮದುವೆಗೆ ಮದುವೆ ಎತ್ತನೇನೆ
ಇನ್ನು ಶನಿವಾರ ವಾ ಮದಿಮೆ ನಿಖಲ್ ನೆಟ್ ಶನಿವಾರ ಮದ್ಮೆ ಆಪುಡ ಮಂಗಳೂರು ಬಿಎಂ ಮಂಗಳೂರು ಪಂಡಿನಿ ಎಡ್ಡೆ ಬರ್ಸ ಅಂದು ಬರ್ಸ ಇಚ್ಚಿ ಬಿಎಂ ಮಂಗಳೂರು ಬೈಚಿರಿನಿ ಆಪುಂಡು ಸಂಗು ಪೋಯರೆ ಇಜ್ಜಿ ಉಲ್ಲೆ ಉಲ್ಲೆ ಸಿಂಪಲ್ ಬೈ ಪೋಯರಾ ಯಾನ್ ಉಲ್ಲೆ ಯಾನ್ ಚೂರು ಎನ್ನ ಮಗೆ ಒಂಜಿ ಮೀಯರೆ ಪೊತಿ ಬೆಂದಳು ಇತ್ತಿನ ನೀರು ಪೂರ ಖಾಲಿ ಮಲ್ತೊಂದು ಉಲ್ಲೆ ಆಯ್ಕೆ ನೇರ್ತಿ ಬರ್ತೀನಿ పోయిన సింపుల్ బాయ్ ఓ దేవుడా అని పోయింది సింపుల్ బాయ్ పోయి బియ్యం మంಗಳೂರು ಪಂಡಿನಿ ಎಡ್ಡೆ ಬರ್ಸ ಅಂದು ಬರ್ಸ ಇಜ್ಜಿ ಅವು ಇನ್ನೊಂದಿನ ಬರ್ಸ ಬಡ್ಸಿತ್ತು ಒಂದು ಕುಂಟು ಪುರಾಣ ನುಂಗುಡತ್ತ కళ్ళు తెరపల ముచ్చందుని అలని చూపిని సజీదా కన్నోట సుజీదారం పాట నేజిದ ಕಂಡೋಡು ನವಿಲೊಂಜಿ ಬತ್ತು ಬೆನ್ನಾನ ಬಿನ್ನಗೆ ಬಾದಿ ತಮ್ಮನ ಲಕ್ಷ ನಿನ್ನ ಮನಸ್ಸೆಂಕ ತೆರೆಯಂದೆ ಪೋಂಡ ನಿನ್ನ ಮನಸ್ಸೆಂಕ ತೆರೆಯಂದೆ ಪೋಂಡ
ಸಿಂಪಲ್ ಬಾಯ್ ಬರ್ತಾರ ಯಾನು ಪೋಯರಂದೇನಿ ನೀ ಉಲ್ಲೆ ಉಲ್ಲೆ ഞാനുള്ളേ ഓടെ പോയി നീ ഞാൻ ಮೆಸೇಜ್ ಮ್ಯೂಟ್ ಮತ್ತೆ ಎತ್ತಿಜಲತ್ತೆ ಅಂಚ ಅತ್ತಿ ಎಂಗ್ಲೆ ಪೈಪದ ನೀರು ಎಂಗ್ಲ ಗೋಯ್ಲಿಚ್ಚಿ ಟ್ಯಾಂಕ್ ಉಂಡು ಅಂಡರ್ ಟ್ಯಾಂಕ್ ಉಂಡು ಪೈಪದ ನೀರು ಎಂಗ್ಲೆ ಮುಲ್ಪ ಪೂರ ಹೆಚ್ಚಿ ಎಂಗಲ್ ಅನ್ಪನೆ ಪೂರ ಪೈಪದ ನೀರು ಅಕ್ಕ ದಾನೆ ತೋಜುಜೇರು ಏರಿಯೇ ತೋಜುಜೇರು ಏರ್ ತೋಜುಜೇರು ಸಿಂಪಲ್ ಬಾಯ್ ಸಂಧ್ಯಾ ಅಕ್ಕನ ಸಂಧ್ಯಾ ಅಕ್ಕದ ಆಲೆಜ್ಜಿ ವೀಡಿಯೋ ಪಾಡೋದಿಲ್ಲ ಸಂಧ್ಯಾ ಅಕ್ಕ ಕ್ಯಾಟ್ರಸ್ ಪೂರ ಬೇರೆದು ಬಿಸಿ ಅತ್ತೆ ಅಂಚ ನಾನು ಒಂಚೂರು ತಿಚ್ಚೋಕ್ಲೆ ಶಾಲೆ ಸ್ಟಾರ್ಟ್ ಆವಡಂದು ಕುಲ್ದಲ್ಲ ಲೈವ್ಗೆ ಬರ್ರೆ ಲೈವ್ ಬರ್ಚಿ ಹೊರ ಏನು ಲೈವ್ ಮಾತ್ರ ಬರ್ಚಿನ್ನೇನು ಅಲ್ಲ ಅಂಚ ಯಾನೇ ಕೊಂಜಿನ ಗಂಟೆ ಅನ್ನೆಲ್ಲ ಬರ್ಪಿಲ್ಲ ಲೈವ್ ಬೇಲೆ ಉಂಡತಿಲ್ಲಡು ಈ ರಡ್ದಿರಡಿ ಇಚ್ಚಿ ಪಣೆ ಎಂಕ್ಲೆ ಪಣೆ ಬೇತೆ ಕೆಲಸ ಉಂಡತಿ ಇದು ಕ್ಯಾಟ್ರಸ್ ಆಣಲ್ಲ ಅವು ಅರ್ಧೋಡು ಕುಂಟು ಅವೆ ನುಂಗವಡು ಕ್ಯಾಟ್ರಸ್ ಪೂರ ಒಪ್ಪುಣತಿ ಬೇಲೆ ಒರಿ ದಿನ ಪೂರ ಬೇರೆ ಕ್ಲೀನಿಂಗ್ ದಿವೋಡು ಒತ್ತರ ದಿವೋಡು ಅವು ಪೂರ ಉಂಡತಿ ಜನ ಬೋಡ ಜನ ಇಪ್ಪರ್ಚಿ ಜನ ಬೇತೆ ಬರ್ತೀರಿ ಇರೀಗ ಈರು ಜನ ಬರಬಹುದು ಇಲ್ಲ ಕ್ಯಾಟ್ರಸ್ ಕೋಪಿನ ಸಿಂಪಲ್ ಬಾಯ್ ಲೈವ್ಗೆ ಎಲ್ಲ ಬರ್ಪೇರಿ ಒಂದು ಬತ್ತಂಡವರ 10 ಜನ ಬರ್ಪೇರು 5 ಜನ ಬರ್ಪೇರು ಆಯ್ತು ಕೆಲವೊಂದ್ಸಲ ಏರ್ಲಿಜ್ಜೇರು ಅಂಚೆ ಒಂಚೂರು ಟೈಮ್ ಏಪರ್ ಮಲ್ಪುನ ಟೈಮಿಗೆ ಬತ್ತು ಕುಳ್ಳೋಣ್ ನಾನು ಆಂಡ ಆಪುಣ ಅರ್ಧ ಗಂಟೆ ತಿಕ್ಕೊಳತ್ತೆ ಯಾವ ತೂಕನ ಮಾತಿಟ್ಟೆ ಮಲ್ತೊಂದು ಪೋಪಿನ್ ಪೊಕ್ಕಡೆ ಲೈವ್ ಒಂಜಿ ಟೈಮ್ ಪಾಸ್ ಮಲ್ತು ಒಂದೇ ನಮಕ್ ಚೂರಲ್ಲ ತಿಕ್ಕೊಳತ್ತೆ ಟೈಮಿಂಗ್ಸ್ ಒಂಜಿ 2-3 ಜನ ಬತ್ತೇಳಲ್ಲ ಯಾವ ಅಂಚೆ ಅಲ್ಲಲ್ಲ ಮಲ್ಪುಜಲ್ ಏಲ ಬರ್ಪುಜರ ತಾನು ಪೊಕ್ಕಡೆ ದೀದು ಕುಲೋಡು ಮೊಬೈಲ್ ಏರಲ್ಲ ಬತ್ತನ ಒಂಜಿ ಎಡ್ಡೆ ಪಾತೆರೊಂದು ಪೋರಿ ಒಂದು ಏರ್ಲ ಬತ್ತಿ ಜೆಡದ ಅಂಚ ಐಕ್ ಒಂಜಿ ಟೈಮ್ ಯಾನೊಂಜಿ ಮಲ್ಪುನ ಟೈಮ್ ಬರ್ಪೆ ಬತ್ತದ ಮಲ್ತು ಹೋಗ್ಬೆ ಯಾನ್ ಬಗ ಕೋಡೆಲ್ಲ ಅಂಚೆ ನಂಜಿ ರಾತ್ರಿ ತುಯ್ಯೆ ಮ್ಯೂಟ್ಲ ಇಡು ದಿಯರೆ ಅಂಡ ಅವಲ ಒಂಜಿ 40 ನಿಮಿಷ ತಿಕ್ಕನು ಯಾವ ಬೇಗ ಬಕ್ಕ ನಿದ್ರೆ ಬರ್ತೀನಿ ದೀದು ಬಿಡ್ತೀನಿ ಅಡಿಗೆ ಒಂಜಿ ನಿದ್ರೆ ಲಕ್ಕನಾಗ ಬಕ್ಕದೆತ್ತೆ ಇನಿ ಕಾಣಲೆಲ್ಲ ಕಾಣಲೆಲ್ಲ ಇರ್ಲಿಜ್ಜೀರು ಅಂಚೆ ಒಂಜಿ ಟೈಮಿಂಗ್ಸ್ ಬರ್ತೀನಿ 10 ಜನ ಬರ್ಪೇರು ಅಂಚೆ ಬಕ್ಕದಾದ ಅನ್ಪುಡು ಪಲ್ಲೆ ಏನು ಚಾಣ ಒಂಜಿ ಮಲ್ಪುಡತಿ WH ಕಂಪ್ಲೀಟ್ ಮಲ್ಪುಡತ ಒಂದೊಂದು ದಿನ ಜನ ಒಪ್ಪೇರು ಒಂದೊಂದು ದಿನ ಇಜ್ಜೇರು ಅಂಚೆ ಮುಕ್ಕೆರೆ ಬೋಡ ಅಯ್ಯೋ ಮುಕ್ಕೆರೆ ದಾಯಿ ಜನ ಅಧಿಕ ಪ್ರಸಂಗ ಪಾತೇರ್ಲೆಗೆ ಜನ ತೂಲೆ ಬರ್ಪುನ ಇಜ್ಜಿ ಅಂಚಪುರ ದಾಯ ನಮ್ಮ ಪಾತೇರು ಏರ್ನಲ ವಿಷಯ ದಾಯ ಪಾತೇರು ನೈಕ್ ಬರ್ಚಿನಿ ಯಾವ ನಮಕ್ ನಮ್ಮ ಬತ್ತಿನಾತಿ ಯಾವ ಪಾತಿರೋದಿಲ್ಲೇ ಅಧಿಕ ಪ್ರಸಂಗ ಬರ್ಚಿ ಪಾತೇರ್ನ ನೆನ್ಯಾನು ಅಂಚ ಇರ್ಪಣತ್ತೆ ಅಧಿಕ ಪ್ರಸಂಗ ಪಾತೇರ್ನ ಬರ್ಪೇರು ಬರ್ಪೇರಿ ಏರ್ಲ ಬರ್ಪುಜೇರು ಸಿಂಪಲ್ ಬಾಯ್ ನಮ್ಮಂಚು ಲೈವ್ ಮಲ್ಪುಂಡು ಟೈಮ್ ಆನಾಗ ಮಲ್ತು ಬಿಡ್ಪಿನ ಅಂಚ ತಿಕ್ಕಿನಾತಿ ಅವನು ಬಕ್ಕದ ಅಲ್ಪುಂಡು ದಿನೋಲ ವೀಡಿಯೋ ಪಾಟೆಲ್ಲ ಕಂಟೆಂಟ್ ತಿಕ್ಕೊಡತ್ತೆ ಮಾರ್ರೆ ಕಂಟೆಂಟ್ ತಿಕ್ಕುಜಿ ಫಂಕ್ಷನ್ ನನ್ನದೆಲ್ಲ ಫಂಕ್ಷನ್ ಒಪ್ಪುಜಿ ಬನ್ಕ ವೀಡಿಯೋ ಪಾಡ್ಲಕ್ಕ ಕಾಂಡೆ ಯಾನಿತ್ತೆ ಅಂತ ತುಯ್ಯೆ ಕಾಂಡೆ ಇರಿತ್ತಾರೆ ಒಂಜಿ 2 ಮೆಸೇಜ್ ಬರ್ಪೇರತ್ತೆ ಮ್ಯೂಟ್ ಲೈವ್ ಒಂದು ಏರ್ಲ ಬರ್ಪುಜೇರಿಗೆ ಐ ಕ್ಯಾನ್ ತೂಯಿನಿ ಕಾಂಡೆ ಮ್ಯೂಟ್ ಲೈವ್ ದಿಂದ ಬರ್ಪೇರ ಇಂಚೆನೆ ತೂಯಿನಿ ಒಂಜಿ ಕಾಂಡೆ ಬೇಗ ಲಕ್ಕದಿತ್ತೆ ಹಸ್ಬೆಂಡ್ಗೆ ಡ್ಯೂಟಿ ಪೋರ್ ಇರ್ತಾನೆ ಅಂಚೆ ಚಾ ತಿಂದ್ರೆ ಮಲ್ತು ಕೊರ್ರೆ ಲಕ್ಕದಿತ್ತೆ ಬೇಗ ಅಂಚೆ ದೀನಿ ಒಂಚೂರು
ಸಂಗೀತ ಅಕ್ಕ ಎಲ್ಲ ಪ್ರಾಕ್ಟೀಸಿಗೆ ಬೇಗ ಬಲ್ಲೆನ ನಾ ಎಲ್ಲ ಬರ್ಪೇನು ಯಾಂದಿನೋಲ ಬರ್ಪೆ ನಿಕುಲೆ ಬರ್ಪು ಜರ ಪ್ರಾಕ್ಟೀಸ್ ವೈಟ್ ಮಲ್ಪೊಂಡು ಬ್ಯಾಟ್ ಪೊಲ್ತುದು ಜರ ಪ್ರಾಕ್ಟೀಸ್ ವೈಟ್ ಮಲ್ಪೊಂಡು ಪಲ್ಲೆ ರಂಜಿತ್ ಬ್ಯಾಟ್ ಪೊಲಿದು ನಾವು ಬೇತೆ ಬ್ಯಾಟ್ ಕಲ್ಲೆ ಬಂಡರೆ ಕಟ್ ಪೊಲ್ತು ಕನ್ಬಿನ್ ಬ್ಯಾಟ್ ನನ್ನತ್ತೆ ಪ್ರಾಕ್ಟೀಸ್ ಬನ್ನ ಬ್ಯಾಟ್ ಬುಡ್ಚ ನನ್ನ ಲೈವ್ ಚಪ್ಪು ఎంచినావు సింపుల్ బాయ్ లేపోదు ఎంచినావు అంతేరా ಅಯ್ಯೋ ಸುಮಕ್ಕಗೆ ಚೂರು ಬ್ಯಾಟ್ ಪಾತ್ರೆ ಕಲ್ಪಲೆ ಅಕ್ಕ ಸುಮಕ್ಕ ಓಲಿರು ಸುಮಕ್ಕ ಬೈಜೇರು ಕೊತ್ತಲಿಗೆದ ಬ್ಯಾಟ್ ಅವಗೆ ರಂಜಿತ್ ಕೊತ್ತಲಿಗೆದ ಬ್ಯಾಟ್ ಆವೆ ಸಿಂಪಲ್ ಬಾಯ್ ಬರ್ಪೇರಿಯೇ ಸಿಂಪಲ್ ಬಾಯ್ಗೆ ಬ್ಯಾಟ್ ಗೊಬ್ಬರ ಗೊತ್ತುಂಡು ಅದೇ ಕ್ರಿಕೆಟ್ ಗೊಬ್ಬರ ಗೊತ್ತಿದೆ ಸಿಂಪಲ್ ಬಾಯ್ ರಂಜಿತ್ ಗಿತ್ತ ಜನ ಇಜ್ಜೇರಿಗೆ ಬ್ಯಾಟ್ ಕ್ರಿಕೆಟ್ ಗೊಬ್ಬರ ಹೊರಗೋಗುದು ಬ್ಯಾಟ್ ತುಂಡು ಮಲ್ತು ಪೋಯೇರು కొత్తలిగేద బ్యాట్ ఆవా కేనొందుల్లేరియే రంజిత్ ఆవా కొత్తలిగేద బ్యాట్ గొబ్బోలియా ఆరు సురు వీడి పత్తర కల్పడు పక్క బ్యాట్ పత్తడు సుమక్క ఇచ్చిరు సుమక్క ఇత్తడైతే తెలుదు వేరు మార్ర సుమక్క ಹೊರಬಲ್ಲೆ MRF ಬ್ಯಾಟ್ ಕೊರ್ಲೆ ಅರೆಗ್ ಜಾಸ್ತಿ ದಿನದ ಕೊರ್ಚಿ ನಿಕ್ಲಿ ವಾ MRF ವಾ ಒಂದು ಹೆಂಗೊತ್ತು ಬ್ಯಾಟ್ ತಗೋದ ಅರೆಗ್ ಅವೇ ಆವ ಅಂದು ಎರೆಗ್ ಹೆಂಕ ಕೊತ್ತಲಿಕ್ಕಿದ್ದಾನೆ ಅವು ಸ್ಪಾನ್ಸರ್ ಏರಿನಿ ನನ್ನತ್ತೆ ಎಲ್ಲ ಕ್ರಿಕೆಟ್ ಗೊಬ್ಬನ ಸ್ಪಾನ್ಸರ್ ಏರಿ ಯಾಕಡೆ ಅಬ್ದುಲ್ ಕಲಾಂ ಇತ್ತೇ ಇರಲಿಲ್ಲ ಸುಮಕ್ಕ ನಾನ ಒಡೆ ಬರ್ಪಿನಿ ದಾದಾಂಡಿಯೇ ಸಿಂಪಲ್ ಬಾಯ್ ದಾನೆ ಬರ್ಪುಜೀರ್ ಬರ್ಪೇರು ಹೊರಡೆ ಬರ್ಪೇರು ಅರೆಗ್ ನೆಟ್ ಬೇಗ ಖಾಲಿ ಹಾಕೊಂಡು ಬರೋದು ಇತ್ತೇರು ಯಾಲ್ನ ಪೋತಿದ್ದೀನಿ ಲೈವ್ ಇತ್ತಂಡೆ ಯಾರನ್ನ 8 ಗಂಟೆಗೆ ಹಿಂಗೆ ನೋಟಿಫಿಕೇಶನ್ ಬೈಜ್ಜಿ ಕೋಡೆ ಪೋದಿತ್ತೆ ಲೈವ್ ಕಾರಣ ಕನಸೋಯಿದು ನನಸೋಯಿದು ಬಯ್ಯ ಐಜ ಬೇತೆ ಇಲ್ಲಗ ಪೋಡ ಗಾಳಿ ಕಡ ಐಕು ಹೆಚ್ಚಿನ ಬಯ್ಯ ಅಂದ ಬೇತೆ ಇಲ್ಲಡೆ ಒಡೆ ಹೋಗಿ ಯಾರು ಕುಲೋದಿನಡೆ ಮೊಬೈಲ್ನತೆ ಮೆಸೇಜ್ ಮಲ್ಪೊಡು ಯಾನು ಒಂಜಿ ಪದ್ಯದ ದೆಪ್ಪೆರೆಜ್ಜಿ ಸಿಂಪಲ್ ಬಾಯ್ ಬಲಿಪುಂಡು ಮಾರ್ರೆ ಪದ್ಯಕ್ಕೆ ಎಂದು ದಾದೆ ಸಿಂಪಲ್ ಬಾಯ್ ಯಾನ್ ಚೂರು ಕನಸೋಯಿದು ಖಾಲಿ ಪನ್ನೆ ಬನ್ನಿ ಸುಮಕ್ಕ ಎಡ್ಡೆ ಗೊಬ್ಬೊಂದು ಇತ್ತೇರಿ ಐಕರೇನು ಸೆಲೆಕ್ಟ್ ಬಂದಿನ ಅರೆಗು ಮೂಲು ಗೊಬ್ಬರ ಆತಜಿ ಅನ್ನಂದು ಆರು ಎಡ್ಡೆ ಗೊಬ್ಬು ಇರು ಜುಲಾಬು ಈ ಜುಲಾಬುಡ ಆಯ್ಜು ಮಾರ್ರಿ ಸಿಂಪಲ್ ಬಾಯ್ನ ಜುಲಾಬು ಶುರು ಆತನ ಸಿಂಪಲ್ ಬಾಯ್ ನೀ ಬಾ 6 ಕಬಡ್ಡಿ ಗೊಬ್ಬಡು ಏರ್ ಕಬಡ್ಡಿ ಗೊಬ್ಬಡು ಸುಮಕ್ಕನ ಸುಮಕ್ಕೈತೆ ಬತ್ತೆಲ್ಲ ನಿಕ್ಲಿ 2 ಜನ ಕಲಿತೆ ಬೆರಿ ಪತ್ತು ದೇವಾ ಸುಮಕ್ಕ ಉಲ್ಲರ ಸುಮಕ್ಕ ಬಲೆ ಬಲೆ ಸುಮಕ್ಕ ಬಲೆ ಯಾನ್ಲೆ ತೊಂದಲೆ ಸುಮಕ್ಕ ಬರ್ಪೇರಿತ್ತೆ ತೋಲೆ ನಿಕಲ 2 ಜನಟ್ಲೆತ್ತೆ 2 ಜನಕ್ಲೆತ್ತೆ ಬೆರಿ ಪತ್ವೆ ಸುಮಕ್ಕ ಬತ್ತೆಡ್ಡೆತ್ತೆ ಸುಮಕ್ಕ ಎನ್ಲೆತ್ತಿನ ಕೇಂಡೆ ಈರೆ ವೈಟಿ ಪೊಂಜೋಲು ಕಬಡ್ಡಿ ಗೊಬ್ಬರು ದಾದಾವು ಈರು ಎನ್ನಲೆಗೆ ವೈಟಿದ ಪೊಂಜೋಲು ಕಬಡ್ಡಿ ಗೊಬ್ಬುಂಡ ದಾದಾವು ವಾ ದಾದಾವು ಪಲ್ಲೆ ಈರು ಪಲ್ಲೆ
ಎಟ್ಟೆ ಬಿಟ್ಟವನ್ ಸಂಗೀತಕ್ಕ ಎಕ್ಸ್ಟ್ರಾ ಬ್ಯಾಡ್ ಇತ್ತು ಒಂಜಿ ಸುಬಕ್ಕ ಕೊರ್ಲೆ ಅವ ಯಾರೈ ಏನ ಮೂರಂದ ಮ್ಯಾಚ್ ಸೌರವ್ ಗಂಗೂಲಿ ಕೊನೆತೆಗೆ ಬ್ಯಾಕ್ ಓ ದೇವ ಅಂಚಲ ಆತಂಡ ಎಂಡ ಓಲುಂಡು ಎಷ್ಟು ಎಕ್ಸ್ಟ್ರಾ ಯಾನೇ ಹೊಸ ನ್ಯೂ ಪ್ಲೇಯರ್ ಅತ್ತೆ ಯಾನು ಎಂಕ್ ನನ್ನ ಪೂರ ಹೊಸತ್ತು ದೇತೋ ನೋಡು ಆರಿ ಕಬಡ್ಡಿ ಪನ್ಪುನ ನೆರ್ದು ಬೀಡಿ ಪನ್ವೇರು ಒಂದು ಎಂಗ್ಲೆ ಕಬಡ್ಡಿ ಪೂರ ಆಪುಜಿ ಕಬಡ್ಡಿ ಕ್ರಿಕೆಟ್ ಪೂರ ಎಂಗ್ಲೆಗೆ ಆಪುಜವು ಅವು ಆಂಜೋಲೆಗೆ ಬಿಟ್ಟು ಅದು ಪೊಂಜೋರು ಗೊಬ್ಬೀರು ಅದು ಎಂಗ್ಲೇ ಪನ್ನಿ ಅಂಚೆ ಒಂದು ಚಾಂಪಿಯನ್ಸ್ ನಕಲು ಇಜ್ಜೇರ ಕಬಡ್ಡಿಡ್ ಕ್ರಿಕೆಟ್ ಪೂರ ಪೊಂಜೋಲ್ ಪೂರ ಮಸ್ತ್ ಜನ ಉಳ್ಳೇರು ಆಣ ಎಂಕ್ಲೆಗ ಒಂದು ಕಬಡ್ಡಿ ಕ್ರಿಕೆಟ್ ಪೂರ ಎಂಕ್ಲೆ ಬೀಡಿ ಆಣಲು ಓಕೆ ಸುಮಕ್ಕ ಬೈದೊಡಿತ್ತೆ ಸುಮಕ್ಕ ಹೊರಾರ ಬರ್ತೀರಿ ದಾದ ನೀನು ಯಾರಿಗೆ ನೋಟಿಫಿಕೇಶನ್ ಬೈಜ್ಜ ನೆನ್ನು ಮತ್ತೆ ಲೈವ್ ಮಲ್ತೊಂದುಲ್ಲೇರಾರು ಪಂಡ್ರೆ ಅಪ್ಪುಜ್ಜಿ ಯಾರು ಹೊರ ರೈತ ಕೊಟ್ಟು ಮಲ್ಪಿರತ್ತೆ ಈರ್ಲ ಅಜಿತ್ ಅಗರ್ಕರ್ಲ ಒನ್ ಡೌನ್ ಬಲೆ ಸುಮಕ್ಕ ಐನನೇ ಕ್ರಮಾಂಕಡ್ ಬರಡು ಅಂಚಲ ಉಂಡ ಐನೇ ಕ್ರಮಾಂಕಡ್ದ ಯಾರು ಫಸ್ಟ್ ಬರಡು ಸುಮಕ್ಕ ഞാൻ ಕಬಡ್ಡಿ ಗೊಬ್ಬನಾಗ ಹಿರೇಗ ಬಕ್ಕ ಸುಮಕ್ಕಗೆ ಪೆಟ್ಟಾವು ಯಾರ ಸುಮಕ್ಕಲ್ಲ ಪೆಟ್ಟು ಮಲ್ಪು ಜಪ್ಪ ಎಂಕು ಪೆಟ್ಟು ಮಲ್ಪರೆ ಗೊತ್ತುಚ್ಚಿ ಇಂದು ಫಸ್ಟ್ ಬರ್ತೆ ಅಂತ ಅದೇ ಗೊತ್ತು ಹೆಂಗೆ ಕಬಡ್ಡಿ ಗೊಬ್ಬರೇ ಗೊತ್ತುಚ್ಚಿ ಯಾನ್ ಖಾಲಿ ಒಂದು ತೂಪೆ ಹಾಕಲು ಗೊಬ್ಬನಾಗ ವೈಟಿದ ಪೊಂಜೋಲು ಕಬಡ್ಡಿ ಗೊಬ್ಬನಾಗ ಯಾನ್ ಖಾಲಿ ಒಂದು ತೂಪಿನ ಮಾತ್ರ ವಿಸಿಲ್ ಪಾಡು ವಿಸಿಲ್ ಪಾಡು ನುಪ್ಪೆ ಗೊಬ್ಬನ ಯಾನ್ ಕಬಡ್ಡಿ ಗೊಬ್ಬುಚ್ಚಿ ಕಬಡ್ಡಿಲ ಗೊಬ್ಬುಚ್ಚಿ ಕ್ರಿಕೆಟ್ಲ ಗೊಬ್ಬುಚ್ಚಿ ಪೂರ ರಡ್ಲ ದೂರ ಎಂಕ್ ಮಂಗಳು ಬಂದ ಇದು ಒಂದೇ ಆಟ ಆಡುದುಂಟಾಟ ಆಟ ಬೊಂಬಾಟು ಕಣೋ ಸುಮ ಅಕ್ಕ ಫಸ್ಟ್ ಬೊಚ್ಚಿ ಅಕ್ಕ ಆರ ಆನಿದ ಮ್ಯಾಚ್ ನೆನಪುಂಡೆ ಅಂಪೆರಡ ಚೋರ ಬರ್ತದೆ ಅರೆಗೂ ಪಕ್ಕ ಬಯಲು ಮಾಡ್ತೀನಿ ಏಪ್ಪ ಹೆಂಗ್ ನೆನಪಿಚ್ಚಿ ಒಂದು ಪೂರ ಹೊಸತ್ ವಿಷಯ ಸುಮಕ್ಕ ಬ್ಯಾಟಿಂಗ್ ಮಲ್ಪರೆ ಪೋಳ ಸುಮ ಅಕ್ಕ ಹಿರೇಗು ಪನ್ವೇರು ಸಂಗು ಈ ಬ್ಯಾಟ್ ಮಲ್ಪರೆ ಪೋ ಯಾನ್ ಕಂಪನಿಗೆ ಬೋದು ನೀಡಿ ಕೊಡ್ದು ಬರ್ಬೇ ಓ ದೇವ ಇತ್ತು ಸುಮಕ್ಕ ಇತ್ತು ದೊಡ್ಡ ಸುಮಕ್ಕ ತಿಳಿದು ಸಾಕಾತು ಯಾನ್ ಬ್ಯಾಟಿಂಗ್ ಇಚ್ಚಿ ಎಂಕ್ ಕ್ರಿಕೆಟ್ ಬಂಡ ಚೂರು ದೂರ ಎನ್ನ ಜೋಕ್ಲಿಗಳ ಹಸ್ಬೆಂಡ್ಗಳ ಮಸ್ತ್ ಇಷ್ಟ ಅಯ್ಯೋ ದೇವ ಹೆಂಗೆ ತಿಳ್ತಿ ಸಾಕಾವುದುಂಡು ಬಿಲ್ಲಿ ಬೋಂಡನ ಅಂಪೈರ್ದ ಮಂಡೆ ತಿಂದು ಏರು ಬಿಲ್ಲಿ ಏರು ಬೋರ್ಡನ್ ಹೆಂಗೆ ಗೊತ್ತುಜ್ಜಿ ರಂಜಿತ್ ಏರು ಎಲಿ ಏರು ಬಿಲ್ಲಿ ಹೆಂಗೆ ಪುದರೆ ಗೊತ್ತುಜ್ಜಿ ಒಂಜಿತ್ತಲ್ಲ ಅಂಪೈರ್ದ ಮಂಡೆ ತಿಂತೀರಿ ಏರು ಬಿಲ್ಲಿ ಬೋರ್ಡನ ಹೆಂಗ ಹಸ್ಬೆಂಡ್ ಗೊತ್ತುಪ್ಪ ಒಬ್ಬರ ಬುದಾರು ಯಾನ್ ಮಿತ್ಯಾಪುಣ ಎಂಕ್ಲ ಚೂರು ಅಕಲೊಟ್ಟುಕೊಂಡು ಮ್ಯಾಚ್ ತೂತೋಡು ಅದೇ ಬಹು ಪುದರ್ಲ ಗೊತ್ತುಜ್ಜಿ ಮೋಲು ಬಿಲ್ಲಿಲ ಗೊತ್ತುಜ್ಜಿ ಎಲ್ಲಿಲ ಗೊತ್ತುಜ್ಜಿ ಒಂಜಿ ಕಬಡ್ಡಿ ಒಂಜಿ ಕ್ರಿಕೆಟ್ ಯಾನ್ ಕೂಡ ಸ್ಪೋರ್ಟ್ಸ್ ಪಿರ ಯಾನಂತೆ ಸುಮಕ್ಕ ಕಂಪೆನ ಪಿರವು ಕತ್ತಿರು ನೆನೆಪುಂಡೆ ಐದು ಪಕ್ಕ ಸುಮಕ್ಕ ಕತ್ತೇರಿಗೆ
ಅಪ್ಪ ದೇವರೇ ಎಂಚಿನ ಪಾಪ ಸುಮಕ್ಕ ತೆತ್ತೋಡು ವೈದೊಡಿತ್ತ ಸುಮಕ್ಕ ಹೊರಬಲೆ ಯಾನು ಪೋದು ಪನ್ನಿ ಬೊಕ್ಕ ಅಂಬೇಡ ಎಂಚಿಂದ ಅಂಪೆರು ಪೆಟ್ಟು ಪಾಡುವೆರ ಅಯ್ಯೋ ಪಾಪ ಸುಮಕ್ಕಗೆ ತಿಳಿತಿತ್ತು ಸುಮಕ್ಕನ ಪೊದರೊಂಜಿ ನಿಕುಲು ಪೂರ್ವದು ಅಂತಾರೆ ಅದೇ ಗೊಬ್ಬನಾಗಿತ್ತೆ ಸುಮಕ್ಕಿತ್ತು ನೋಡಿ ಸುಮಕ್ಕ ಮಾತ್ರ ಖುಷಿ ಆತಿಯೇ ಕ್ರಿಕೆಟ್ ಹಿಡಿತ್ತಲ್ಲ ಅಣ್ಣ ಸುಮಕ್ಕ ಹೊರ ಬೇಗ ಬಲೆ ಏನ್ ಪನ್ನಕ್ಕೆ ಅರೇನ ಕತ್ತೇರಿಗೆ ಇತ್ತೆಲ್ಲ ಮಣ್ಣು ಪತಿದಿಜ್ಜಿ ಅಯ್ಯೋ ಮೈ ಗಾಡ್ ಸಾನೆಲ್ಲ ಮಾಡ್ದಿಜ್ಜೇರು ಮಣ್ಣೆಲ್ಲ ಬತ್ತದಿಜ್ಜಿ ಸುಮಕ್ಕ ಎಲ್ಲಿದ್ದೀರಾ ಬೇಗ ಬನ್ನಿ ಸುಮಕ್ಕ ಬನ್ನಿ ಕತ್ತಿರಡಿ ಇತ್ತೆಲ್ಲ ಮಂಜಲ್ದ ಲೇಪ ಉಂಡು ಓ ದೇವ ಐತೆ ಸುಮಕ್ಕರ ಐತೆ ಯಾರು ಲೈವ್ ಆನ ಗಿಡ ಕತ್ತೇರಿ ಹೊರ ತೂಡಾಪಣ ಕತ್ತೇರಿ ಇಂಬೋದು ಸುಮಕ್ಕ ಪಾಪಯೇ ಸಂಗೀತಕ್ಕ ಅಂದೆ ನಿಕ್ಕ ಸುಮಕ್ಕ ಬನ್ಪಾರ ಪಾಪ ಸುಮಕ್ಕನೈತೆ ಕ್ರಿಕೆಟಿಗೆ ಬರ್ರೆ ಬರೋದಿಲ್ಲಾರು ಸುಮಕ್ಕಡೆ ಕೇನೊಚ್ಚ ಕ್ರಿಕೆಟಿಗೆ ಬರ್ಪೇರೆ ಇಜ್ಜ ಅಂದೆ ಸುಮಕ್ಕ ಕೇನಂದೆ ಕ್ರಿಕೆಟ್ಗೆ ಎಂಚಿದೆ ತೊನ್ನು ಫಸ್ಟ್ ಸುಮಕ್ಕಡೆ ಕೇಳೋಣ ನಮಗೆ ನೆರ್ಜಡೆ ಭೋಜನ ಒಟ್ಟಿಗೆ ಸೇರ್ತು ಹಿಂದಿ ಎಂಚಿನ ಸ್ವಲ್ಪ ನಾನು ಓದು ಜವೆ ದೇವರ తెలుసు సాకాణి ఇంకొంచెం ಏನು ಅರೇನು ಈನ ಲೈವ್ಡು ನೆನಪು ಮಲ್ಪೆ ಅಕ್ಕ ಇರೇನು ಆರ್ನ ಲೈವ್ಡು ನೆನಪು ಮಲ್ಪೆ ಅಕ್ಕ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ಎಂಗ್ಲೆ ನೊಂಜಿ ನೆನಪು ದೀಪರತೆ ಥ್ಯಾಂಕ್ ಯು ಈರು ಸಿಂಪಲ್ ಪಾಯ್ಪುರ ಎಂಗ್ಲೆ ನೊಂಜಿ ನೆನಪು ಉಂಡತೆ ಅವೇ ಮಲ್ಲ ಎಂಕ್ಲೆ ಸಾಲ ಬಾಕಿ ಉಪ್ಪು ಅಂಚ ನೆನಪು ಮಲ್ಪುನಿ ಸ್ನಾದ ಸಾಲ ಇಂಕುಲು ಏಡೆಲ್ಲ ಸಾಲದೇ ತೊಂದಿಜ ಸಿಂಪಲ್ ಬಾಯ್ ಸಾಲ ಎಲ್ಲ ಬಾಕಿ ಇಲ್ಲ ಸಾಲ ಕೇಳಿ ಸ್ನೇಹ ಕಳೆದುಕೊಳ್ಳಬೇಡಿ ಪಂದು ಬೋರ್ಡು ತುತ್ತು ಜರೀರು ಅದಕ್ಕೆ ನಾವು ಸಾಲ ಕೇಳುವುದಿಲ್ಲ ಅದೇ ರಂಜಿತ್ ದಾದ ಸಾಲ ಉಂಡು ಇನ್ನು ಇತ್ತನೆ ರಂಜಿತ್ ಸುಮಕ್ಕನ ಲೈವ್ ಇತ್ತನೇನಿ ಕಾಣೆ ಮೀನು ಇತ್ತಂಡ ಕಾಣೆ ಇಂಕ ತಿಕ್ಕಜಿಜ್ಜಿ ಅದು ಪ್ರೀತಿ ಸಿಸ್ನೆಕ್ ಪೋಯ ಲೈವ್ಗು ಬಕ್ಕ ಕಿಚನ್ ಕ್ವೀನ್ ಗೀತಾ ಸಿಸ್ನೆಕ್ ಪೋಯ ದಾದಿ ಸ್ಪೆಷಲ್ ನೈಟ್ ವನಸ್ಸಿಗೆ ಬಂಗುಡೆ ಫ್ರೈ ಮಾಡ್ಕೊಂಡು ಮತ್ತು ಮಧ್ಯಾಹ್ನದ ಬಂಗುಡೆದ ಪುಲಿ ಮುಂಚುಂಡು ಅವೇ ಬಕ್ಕ ವೈಟ್ ರೈಸ್ ಬಾಯ್ಲ್ಡ್ ರೈಸ್ ಉಂಡು ಅವೇನೇ ಸುಧಾರ್ಪು ನಡೆ ಹೆಜ್ಜಿ ಸುಮಕ್ಕೈನಿ ಲೈವ್ ಮಲ್ದಿಚೇರ ಆದ ಮುರಳಿ ಕೋಳಿ ಪಣದಿತ್ತೇರು ನೆಟ್ ಬೇಗ ಖಾಲಿ ಹಾಕೊಂಡು ಪಣದಿತ್ತೇರು ಜನ ಏನು ತೋಜರು ಸಂಬಳದೇ ತೊಂದು ಬಾರಿಗೆ ಪೋದು ಪರ್ದು ಪುನಿಕ್ ಬೂರ್ದು ಉಪ್ಪೇರು ಆದುಪ್ಪು ಏನು ಬರ್ಪೇರು ಜನ ಎಲ್ಲ ಬರ್ಪುಚೇರು ಅವೇ ನಿಕ್ಕಲು ಫೋನ್ ಆಪಲ್ಲೆ ಅನ್ಬೇಕ ಲೈವ್ ಎಂಡ್ ಮಲ್ಪೆ ಅವೇ ಎಂಡ ಪಂದೆ ಪೋಲೆ ಫೋನಾಗ ಅಪ್ಪ ಲೈವ್ ಎಂಡ್ ಮಲ್ಪೆ ಬಾಕಿ ಎಲ್ಲ ಬರ್ಪುಚೀನಿ ಆರು ಬೇತೆ ಲೈವ್ಗೂ ಪೋಪಿನಿ ಕಮ್ಮಿ ಅಕ್ಕ
ಎಕ್ಕಡೆ ಒಯ್ಟಿತ್ತೇರು ಗೊತ್ತುಂಡೆ ನಾನು ಎಕ್ಕಡೆ ಒಯ್ಟು ಪೋಯೆ ಪ್ರೀತಿ ಸಿಸ್ನೇಟ್ ತಿಕ್ಕೇರಿ ಇಂಕ್ ಪ್ರೀತಿ ಸಿಸ್ನೇಟ್ ತಿಕ್ಕೇರಾರು ಸುಮಕ್ಕೆ ಎತ್ತೇರು ಪ್ರೀತಿ ಸಿಸ್ನೇಟ್ ಇತ್ತೇರು ಇರ್ಬೋದು ಜಾರೆ ರಂಜಿತ್ ಪ್ರೀತಿ ಸಿಸ್ನೇಕ್ ನಾನು ಪೋದು ಬತ್ತೆ ಪ್ರೀತಿ ಸಿಸ್ನೇಕ್ ಪೋಯೆ ಬಕ್ಕ ಬಕ್ಕ ಏನಲ್ಲ ಪೋತುಜೆ ಅನ್ಬಕ್ಕ ಯಾನ ಪೋತುಜೆ ದಾದ ಕಜಿಪ್ ಮಲ್ತಾರೆ ಯಾಂಕ್ ಮಧ್ಯಾಹ್ನ ಬಂಗುಡೆ ಪುಲಿ ಮುಂಚಿ ಇತ್ತೆ ಬೈಯಡ್ ಬಂಗುಡೆ ಫ್ರೈ ಅವೇನೆ ಒಂತೆ ಪುಲಿ ಮುಂಚಿ ಒಂತೆ ಫ್ರೈ ಇತ್ತೆ ಪಿರಿಯತಿ ಮೀನು ನನ್ನ ಮೀನು ದಾಲೆಜಿ ನಾನು ನುಂಗೆಲ್ ಕಂತಿ ಓಡಾವು ಯಾನ್ ಹಸ್ಬೆಂಡ್ನ ಮಾತ್ರ ತಿಂತೀನಿ ನೀನು ಜೋಕುಲು ತಿನ್ಪುಜ ಇನಿ ತೋಜಿದ್ದು ಚೆರಾರು ಯಾನ ಹೈಯೆಸ್ಟ್ ಪೋಪೆ ಅಕ್ಕ ಲೈವ್ಗೆ 6 ತೋಜಿಜೇರು ಅಂದೆ ತೋಜಿದ್ದಿಜೇರು ಅಂಚೆ ನೀನು ಮಲ್ದಿಜೇರು ತೋಜುಡು ಲೈವ್ ಇರೇನ ಲೈವ್ ಸಾನಿ ಲೈವ್ ನೆನಪಾಪುಂಡು ಅರೇನ ಲೈವ್ ಕಾಮಿಡಿ ಲೈವ್ ಸಾನ್ವಿ ಓ ಚಾನಲ್ ಅವು ಸಾನ್ವಿ ಲೈವ್ನ ರಕ್ಷ ಲೈವ್ ಇತ್ತೀರ ಅಂದೆ ಇತ್ತೀರ ಓಕೆ ಓಕೆ ಅಂಚೆ ನೀನು ಲೈವ್ ಮಲ್ದಿಜೇರು ತೋಜೋಡು ಹೇಗೆ ಮಲ್ದೇವೆ ನೋಟಿಫಿಕೇಶನ್ ಬರ್ಕೊಂಡು ಸಾನ್ವಿ ಆರ್ನ ಓ ಚಾನಲ್ ಸಾನ್ವಿನ ಆನದಾದ ನೆಟ್ ಖಾಲಿ ಆಪಿನಿ ಯಾನ ಪೂರೆಗ್ಲ ಲೈವ್ ಪೋದು ಸಪೋರ್ಟ್ ಮಲ್ತಿ ಎನ್ನ ನೆಟ್ ಖಾಲಿ ಆಪಿನಿ ಪನೊಂದುಲ್ಲೇರು ರಂಜಿತ್ ಎನ್ನ 5G ಖಾಲಿ ಆಪುಜಿ ಎನ್ನ ನೆಟ್ ಆರ್ನ ಗೊತ್ತು ಜೋ ಒಂದು ಸುಮಕ್ಕನ ಮರ್ಮಲ್ ಸಾನ್ವಿ ಆರ್ನೇದ ಮೋನ ಆತನೆ ಚಾನಲ್ ಸಾನ್ವಿ ಕೋಡೆ ಅಂತ ಏನ ಅಂದರೇನು ಸುಮಕ್ಕನ ಲೈವ್ ಬತ್ತಿತ್ತೀರಾ ಅನ್ ಸಾನ್ವಿ ನಮ್ಮ ಸುಮಕ್ಕನ ಮರ್ಮಲ ಸಾನ್ವಿ ತುಯ್ಯನ ಅಂದ ಅರ್ನ ಚಾನಲ್ ಮೋನ ಆತನದೆ ಅವೇ ಒಂಜಿ ಮೋನ ಆತನ ಚಾನಲ್ ತುಯ್ಯನ್ ಇತ್ತೆ ಲೈವ್ ಮಲ್ಪುಜೇರಿ ಯಾರು ಇಪ್ಪಡು ಸಂಗೀತಕ್ಕ ಇರೆಗೆ ಅಡ್ಡೆ ಅವಡು ಆವೆ ಅಕ್ಕ ಥ್ಯಾಂಕ್ ಯು ರಂಜಿತ್ ಥ್ಯಾಂಕ್ ಯು ಸೋ ಮಚ್ ಸಿಂಪಲ್ ಬಾಯ್ ಪಂಡು ನಿಕುಲ್ ಪೋನ ಪಂದು ಪೋಲೆಂಡ ಏನಪ್ಪಗ ಲೈವ್ ಎಂಡ್ ಮಲ್ಪೆ ಅಪ್ಪಗ ಫಾಸ್ಟ್ ಒಂಜಿ ಮೆಸೇಜ್ ಪಾಡಿದು ಬಿಡ್ಲಿ ಅవి ಪಕ್ಕ ಲೈವ್ ಎಂಡ್ ಮಲ್ಪೆ ಇಜ್ಜಿ ದಾದೆ ಈ ಲೈವ್ ಮಲ್ಪುಜೇರಿ ಇತ್ತೆ ಮೋನ ಅవి ಪಕ್ಕ ದಾಯಿ ಲೈವ್ ಮಲ್ಪುಜೇರಿ ಮಾತೆಲ್ಲ ಕಿರಿಕಿರಿ ಆಂದತಿ ಲೈವ್ಡು ಅಂಚ ಮಲ್ಪುಜೆರ ಅಂದ್ ಸುಮಕ್ಕ ಬನ್ನಗೆ ನಾನೆಲ್ಲ ಲೆಪ್ಪುಲೆ ಇರೆಗುಂಡಿನಿ ಸುಮಕ್ಕನ ಕೈಟ್ ಸುಮಕ್ಕ ಲೈವ್ ಮಿನಿ ತುಯ್ಯಡ ಇರೆಗ್ ಲೆಂಕ್ ಬಕ್ಕ ರಂಜಿತ ಗುಂಡಿನಿ ಸಂಗೀತಕ್ಕ ಮೂಲ ಒರಿಯನ ಚಾನಲ್ ಮೋನ ಆತಿಜಿ ಮೋನಪ್ಪೆ ಆತಿಂದ ಅವು ಎಂಚಯ್ಯ ಸಂಗೀತಕ್ಕ ವೇರ್ನ ಚಾನಲ್ ಮೋನಪ್ಪೆ ಆತೀನಿ ಏರವು ರಂಜಿತ್ ಏನ ಚಾನಲ್ ಅವು ಮೋನಪ್ಪೆ ಆತೀನಿ ಅಲ್ದಾದ ಮೋನತ್ತ ಏನಯ್ಯೇ ರಂಜಿತ್ ಮೋನು ಆಯ್ ಬಕ್ಕ ಮೋನಡೆ ಕೊಬ್ಬು ಬರ್ಪುಡು ಅಂಚ ಲೈವ್ ಮಲ್ಪುಜೀರ ಓ ಅಂಚನ ಸಿಂಪಲ್ ಬಾಯ್ ಅಯ್ಯೋ ಪಾಪ ದಾದೆ ಪನ್ಪಿನಿ ದಾದ ಏರೇ ಗೊತ್ತು ಆರು ಮಲ್ಪೇರು ಗೊತ್ತುಂಡೆ ನಮ್ಮ ಮೇರಿ ಚಂದು ಸಿಸ್ ಮಲ್ಪೇರು ಚಂದ್ರಿಕಾ ಸಿಸ್ ಲೈವ್ ಆರೇಟ್ ಮಸ್ತ್ ಜನ ಒಪ್ಪೇರು ಚಂದ್ರಿಕಾ ಸಿಸ್ ನೆಟ್ ಎಂಕಿತೆ ಪೋಯರ್ನೆ ಟೈಮ್ ತಿಕ್ಕುಜಿ ಆನ ಲೈವ್ ಮಸ್ತ್ ಶೋಕ್ ಪಾತೇರು ಚಂದ್ರಿಕಾ ಸಿಸ್ ನಾನು ಚಂದ್ರಿಕಾ ಸಿಸ್ ಮಲ್ಪೇರು
ಮಸ್ತ್ ಜನ ಬರ್ಪೇರ ಆರ್ನೆಕ್ ಲೈವ್ ಬಕ್ಕ ಕುಳಂಜಿ ಮಲ್ಪೇರು ಗೊತ್ತನ್ನೆ ಆರು ಸೀರೀಸ್ ಇಸ್ ಮಲ್ಪೇರ ಅಂದ್ ಲೈವ್ ಆರ್ನೆಟ್ಲ ಮಸ್ತ್ ಜನ ಒಪ್ಪೇರು ನಾನು ಕಪ್ಪು ಆರ್ಲ ಮೋನ ಅತ್ತೆ ಅಂದ್ ಕ್ರಾಸ್ಟಸಿಸ್ನ ಚಾನಲ್ ಮೋನ ಆತಲ್ಲ ನಾನು ಕಪ್ಪು ಅತ್ತು ಆರ್ನ ಕುಳಂಜಿ ಕ್ರಸ್ಟಲ ಅಂದ್ ಕ್ರಾಸ್ಟಸಿಸ್ ಆರ್ನಲ ಲೈವ್ ಒಂದು ಮೋನ ಆತನ ಆರ್ನಲ ಚಾನಲ್ ಆರು ಆಚೆ ತಿಂಗೊಳ್ಡ ಆಯ್ನ ಅಂದ ಆರ್ನ ಮೋನ ಆತಿ ಚಾನಲ್ ಮಸ್ತ್ ಸಪೋರ್ಟ್ ಮಲ್ಪೇರು ಆರ್ಲ ಮಾತೆರೆಗ್ಲ ಲೈವ್ ಪೋಪೇರು ಲೈವ್ ಸಪೋರ್ಟ್ ಮಲ್ಪೇರು ಮಸ್ತ್ ಸಪೋರ್ಟ್ ಮಲ್ಪೇರು ಆರ್ಲ ಎಡ್ಡೆ ಆವಾಡ ನಿಕ್ಲೆಗ್ ಸಿರಿ ಲೈವ್ ಎಡ್ಡೆ ಆಪುಂಡು ಯಾನ್ ಪೋಪೆ ಅರೆನ ಲೈವ್ ಅಂದಂದು ಸಿರಿ ಲೈವ್ ಎಡ್ಡೆ ಆಪುಂಡು ಯಾನ್ ಶ್ವೇತ ಮಲೆನಾಡತ್ತೆ ಯಾನ ಬುದಾರ ಆರ್ನ ಲೈವ್ ಎಡ್ಡೆ ಆಪುಂಡು ಆರ್ನೆಟ್ಲ ಮಸ್ತ್ ಜನ ಬರ್ಪೇರಿ ಮಸ್ತ್ ಜನ ಒಪ್ಪೇರು ಆರ್ನೆಟ್ಲ ಆರ್ಲ ಶೋಕ್ ಲೈವ್ ಮಲ್ಪೇರು ಆರ್ನ ಚಾನಲ್ ಮೋನ ಆಡತ್ತೆ ಸೀರೀಸಿಸ್ನ ಶ್ವೇತ ತೋಜುರ ಆರ್ನ ಬುದಾರ ಶ್ವೇತ ಪರ್ಪಂಚನ ಎಂಚಿನ ನುಂಡಿಗೆ ಅದೇ ಸಿಂಪಲ್ ಬಾಯ್ ತುಕೊಂಜಿ ಫಾಸ್ಟ್ ಒಂಜಿ ಮೆಸೇಜ್ ಪಾಡ್ಲೆ ಶ್ವೇತಾರಿಗೆ 200 ಲೈಕ್ ಮುಟ್ಟ ತಿಕ್ಕುಂಡು ಅಂದಾರಿಗೆ 200 ಲೈಕ್ ಮುಟ್ಟ ತಿಕ್ಕುಂಡು ಅವು ಮೆರಿಗ್ಲ ತಿಕ್ಕುಂಡು ಚಂದು ಸಿಸ್ಗ್ಲ ತಿಕ್ಕುಂಡು ಆರ್ನ ಲೈವ್ ಎಡ್ಡೆ ಆಪುಂಡು ಯಾನ್ ಲೈವ್ ಎಂಡ್ ಮಲ್ಪೆ ಒಂಜಿ ಫಾಸ್ಟ್ ಕಮೆಂಟ್ ಪಾಡು ಹೊಡಿತಾರೆ ಅಜ್ಜಲ್ನ ಬೊಕ್ಕ ಏರ್ ಗೊತ್ತನೆ ಸಿಂಪಲ್ ಬಾಯ್ಲ ಬಕ್ಕ ರಂಜಿತ್ಲ ಒಂಜಿ 4 ಪಾಡ್ಲೆ ಬಕ್ಕ ಲೈವ್ ಎಂಡ್ ಮಲ್ಪೆ ಈಗ ಪಾಡೋದು ಪ್ಲೇತ್ ಒಂಜಿ ನಿಮಿಷ ಬರ್ಪೆ ಬಕ್ಕ ಎಂಡ್ ಮಲ್ಪೆತ್ತೆ ಪಾಳೆ ಎಂಕ್ ಈರ್ನ ಲೈವ್ ಬೊಕ್ಕ ಪ್ರತಿಮಾ ಅಕ್ಕನ ಲೈವ್ ಬೊಕ್ಕ ಸುಮ ಅಕ್ಕನ ಲೈವ್ ಮಸ್ತ್ ಇಷ್ಟ ಆಪುಂಡು ಅಂಚೆನೆ ಒಂಜಿ ಮಸ್ತ್ ಪಾಡ್ಲೆ ಕಮೆಂಟ್ ಎಂಕ್ ಲೈಕ್ ಪರಕೆದ 4 ತಿಕ್ಕುಂಡು ಎಂಕ್ಲ ಆತಿ ಸಿಂಪಲ್ ಬಾಯ್ ಹೆಚ್ಚ ತಿಕ್ಕುಜಿ ಎಂಕ್ಲ 4 ಮೂಜಿ ಒರಾರ 3 ಕೋಣೆನದನ್ನ ನಮ್ಮ ಕಾಂಡೆ ತಿತ್ತೀನಿ ಮಸ್ತ್ ಜನ ಇತ್ತೀರ ಬೊಕ್ಕ 10 ಲೈಕ್ ತಿಕ್ಕದನ್ ಮೂಜಿ ಆತೆ ತಿಕ್ಕುಂಡು ಎಂಕ್ಲ ಇತ್ತೆ ಮೂಜಿ ಲೈಕ್ ಉಪ್ಪುನ ಆತೆ ಗುರು ಶೆಟ್ರು ಬರ್ತೀರ ಹಾಯ್ ಮಾಮಿ ಎಂಚೊಲ್ಲರು ಯಾನ್ ಹುಷಾರುಲ್ಲೆ ಗುರು ಶೆಟ್ರೆ ಈರೆಂಚೊಲ್ಲರು ಲೈಕ್ ಕೊರಿಯ ಪನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಗುರು ಶೆಟ್ರೆ ಥ್ಯಾಂಕ್ ಯು ಲೈವ್ ಮಾಡ್ಲಾರ ಗುರು ಶೆಟ್ರೆ ಲೈವ್ ಮಾಡಿದ್ದೀರಾ ಸೆಂಟ್ ಪಡ್ಯಾನೆ ನಿಂಕು ಮೂಕು ಮುಂದಾಪುಂಡವು ನೀರು ಎನ್ನ ಬಗ್ಗೆ ಗಲಾಟೆ ಮಲ್ಪಲಿಗೆ ಸಭೆ ತುಳಿಸಿ ಯಾನ್ ಗಲಾಟೆ ಮಲ್ಪುಜಿ ಅವು ಬರ್ಚಿ ಅಂಚಿನ ಸಭೆಲ್ಲ ಬರ್ಚಿ ಗಲಾಟೆಲ್ಲ ಬರ್ಚಿ ನಮ್ಮ ಇಂಚೆನೆ ಪಾತಿರುಂದುಪ್ಪುಗ ಗಲಾಟೆ ಬೇಡ ಅದೇ ಗುರು ಸೆಟ್ರೆ ಇತ್ತೆ ಬಕ್ಕಿನಿ ಎಂಡು ಮಲ್ಪೆರ ಅನ್ನಾಗ ಅದೇ ಸೆಟ್ರೆ ಗುರುವಣ್ಣ ನಮಸ್ತೆ ಪನ್ನೊಂದುಲ್ಲೇರು ನಮ್ಮ ಗಲಾಟೆ ಪೊಚ್ಚಿ ನಮಕ್ ನಿಧಾನವೇ ಪ್ರಧಾನ ನಮ್ಮ ನಿಧಾನಡೆ ಪೋಯ್ ಲೈವ್ 2 ದಿನ ಅಂದೆ ಬೆಂಗಳೂರು ಬತ್ತದು ಬೇಲೆಡು ಮಸ್ತ್ ಬಿಜಿ ಇತ್ತೆ ಅಂದೆ ಗುರು ಶೆಟ್ರೆ ಬೇಲೆನ ಮಸ್ತ್ ಬೇಲೆನ ಸಿಂಪಲ್ ಬಾಯ್ ಆಯ್ ಪನ್ನೊಂದುಲ್ಲೇರು ಮತ್ತೆ ಸಪೋರ್ಟ್ ಮೆಸೇಜ್ ಪಾಡು ಹೊಡಿತೆ ಲೈವ್ ಎಂಡ್ ಮಲ್ಪೆ ಏರ್ ಪಾಡು ಏರ್ ತುಪ್ಪ ರಂಜಿತ್ ಪೋಯರ ರಂಜಿತ್ ಪಾಡು ನರ್ಪೋತಿರ್ತದು ಸಿಂಪಲ್ ಬಾಯ್ ಆರು ಲೈವ್ ಬಂದು ಮಲ್ಪೆರೆ ಬತ್ತೀನಿ ಏರು ಗುರು ಶೆಟ್ರ ಅಂದಿತ್ತೆ ಆರುತ್ತೆ ಸಪೋರ್ಟ್ ಮೆಸೇಜ್ ಪಾಡು ಹೊಡಿತೇವೆ ಕೆಲವು ಪದ್ಯಪುರ ಪಾಡುವೇರ ಕವನಪುರ ಉಂಡಾರ್ನ ಅದೇ ಕೆಲವು ಕವನಪುರ ಉಂಡಾರ್ ನಾನು ಪಾಡೆ ಒಯ್ಟ ತುಯ್ಯಾರ್ನ ಕವನಪುರ ಕೆಲವು ಗುರು ಶೆಟ್ರು ಇತ್ತೆ ತೂಲೆ ಮೂಲ ಪಾಡುವೇರು ದಾದ ಮಾರ್ರೆ ಏರವು ಓ ದೇವ್ರ ಇಂಚ ಮೆಸೇಜ್ ಮಾಡ್ರೆ ಬಲ್ಲಿಗೆ ಅಂದೆ ಸಿಂಪಲ್ ಬಾಯ್ ಇಂಚ ಮೆಸೇಜ್ ಮಾಡ್ರೆ ಬಲ್ಲಿಗೆ NSF DFF ಅಂದು ಅಂಚಪುರ ಪಾಡ್ರೆ ಬಲ್ಲಿಗೆ ಅಂದ ಸಾಂಗ್ ಪಾಡ್ಲೆ ಪದ್ಯ ಬರ್ಚಿಗೆ ಈರು ಸಾಂಗ್ ಪಾಡಲಿ ಸಿಂಪಲ್ ಬಾಯ್ ಇಂಚ ಮೆಸೇಜ್ ಮಾಡ್ರೆ ಬಲ್ಲಿಗೆ ಅಂದೆ FDSFG ಅಂಚ ಪಾಡಲಿಯಾ ಅಂದ ಪಾಡಲಿಯಾ ಯಾನ್ ಪಾಡ್ರೆ ಬಲ್ಲಿಂದ ನಿನ್ನೆ
ಕುದುಕೆಗೆ ಏರು ಕುದುಕೆ ಲಕ್ಷ್ಮಿ ಅವು ಪೂರ ಪಾಡೋದು ಕುದಿಕೆ ನಾಯಿ ಪುಚ್ಚೆ ಟೈಗರ್ ಬಾವಲಿ ಅವು ಪೂರ ಪಾಡೋಲಿ ಓನುಂಡು ಪದ್ಯ ಪಾಡಿನಾರು ತೋಜ್ಜೇರಿ ಗುರುಶೆಟ್ರು ಪೋಯರ ಪದ್ಯ ಪಾಡುವೆ ಬರ್ತೀರಿ ಪದ್ಯ ಮಾರ್ವಾಡಿ ಅವು ಪೂರ ಪಾಡಲೆ ರಂಜಿತ್ಲ ತೋಜ್ಜೇರು ರಂಜಿತ್ಲ ಪೋಯರು ತೋಜೋರು ಭೀಮ್ ಛೋಟಾ ಭೀಮ್ ಅವು ಏರೋ ಬಾಸೆಡು ವಾ ಬಾಸೆಡು ಗಿಬ್ಸ್ ಆಶೀರ್ವಾದವೇ ಉಡುಗೊರೆ ನಷ್ಟ ಓಕೆ ಬಾಯ್ ಮಾತಿರ್ಗ ಲೈವ್ ಬತ್ತು ಸಪೋರ್ಟ್ ಮಾಡ್ತೀನಿ ಮಾತಿರ್ಗಲ ಧನ್ಯವಾದಗಳು ಅಂಚೆನೆ ನಿಮ್ಮ ಭೇಟಿ ಎಲ್ಲೆ ಕಾಂಡೆದ ಎನ್ಮ ಗಂಟೆದ ಲೈವ್ಡು ಓಕೆ ಬಾಯ್ ಆಲ್ ಪನೊಂದುಲ್ಲೆ ಥ್ಯಾಂಕ್ ಯು ಸೋ ಮಚ್ ಲೈವಿಗೆ ಬರ್ತದೆ ಸಪೋರ್ಟ್ ಮಾಡ್ತೀನಿ ಮಾತಿರಿಗಳ ಧನ್ಯವಾದಗಳು ಗುರು ಶೆಟ್ರಿಗೆ ಸಿಂಪಲ್ ಬಾಯ್ಗೆ ರಂಜಿತ್ಗೆ ಕಿರಣ್ ರೋಗು 4 ಜನ ಬೈದಿಲ್ಲ ತಕಳೆ ಪೂರೆಗಳ ಧನ್ಯವಾದಗಳು ಪನೊಂದುಲ್ಲೆ ಧನ್ಯವಾದಗಳು ಪಂದು ಎನ್ನ ಈ ಲೈವ್ನ ಎಂಡ್ ಬಂತೊಂದುಲ್ಲೆ ಓಕೆ ಬಾಯ್.